ಮಾತೆರೆಗ್ಲ ಸೊಲ್ಮೆಲು ವಿಘ್ನ ನಿವಾರಕ ಗಣಪತಿನ ಸುಗಿತ್ತೊಂದು ತುಳುನಾಡದ ಸತ್ಯಲೆಗ ಬೆರಿ ತಗ್ಗಾದು ತರೆ ತಗ್ಗಾದು ಇನಿತ ಲೇಸನು ಶುರು ಮಲ್ತಂದುಲ್ಲ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲನ ಸೇರಿಗೆಡು ನಡಪುನಂಚಿನ ಗೇನ ಪೊಲಬುದ ಪರಪು ಎಗ್ಗೆ ನೂತ ಪತ್ತೊಂಜಿ ವಿಷಯ ತುಳುನಾಡು ಬೊಕ್ಕ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ. ಈ ಲೇಸದ ಗುರುಕಾರ್ಮೇಲು ವಯಸ್ಸಿನ ಶ್ರೀ BA ಮೊಹಮ್ಮದ್ ಹನೀಫ್ ವಕೀಲೇರು ನೂಟರಿ ಬೊಕ್ಕ ಮಾಜಿ ಅಧ್ಯಕ್ಷರು ಪ್ಯಾರಿ ಸಾಹಿತ್ಯ ಅಕಾಡೆಮಿ ಮೇರೆನು ಉಡಲದಿಂಜಿದು ಎದುಕೊಂದುಲ್ಲೆ. ಅಂಚನೆ ಈ ಕಜ್ಜೆಡು ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಮತಿ ಪೂರ್ಣಿಮಾ ಸುರೇಶ್ ಕವಯತ್ರಿ, ಮಾಜಿ ಸದಸ್ಯರು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಮೇರೆನು ಈ ಲೇಸುಗು ಮೋಕೆಡು ಎದುಕೊನುವೆ. ಇನಿತ ಲೇಸುಡು ನಮಕ್ ಗೇನ ಪರಪು ಕೊರ್ಪಿನಂಚಿನ ಡಾಕ್ಟರ್ ಪರಶುರಾಮ್ ಕಾಮತ್, ಸಹಾಯಕ ಪ್ರಾಧ್ಯಾಪಕರು, ಮಾಧ್ಯಮ ಅಧ್ಯಯನ ವಿಭಾಗ, ಕ್ರೈಸ್ಟ್ ಕಾಲೇಜ್ ಬೆಂಗಳೂರು ಮೆರೆಲ್ಲ ಉಡಲ್ ಜಿಂಜಿದು ಎದುಕೊನೊಂದುಲ್ಲೆ. ಅಂಚನೆ ಮಾನಾದಿಗದ ಬಿನ್ನೆರಾಯಿನ ಶ್ರೀ ಚಂದ್ರಶೇಖರ ಕುಳವರ್ಮ, ಉಪಯುಕ್ತ ನ್ಯೂಸ್ ಸಂಪಾದಕರು ಮಂಗಳೂರು ಮೆರೆಲ್ಲ ಈ ಲೇಸುಗು ಪ್ರೀತಿಡು ಎದುಕೊನೊಂದುಲ್ಲೆ. ಅಂಚನೆ ನಮ್ಮ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಂ ಮೇರೆ ನಮ್ಮನೊಟ್ಟಿಗೆ ಉಳ್ಳೇರು ಮೇಡಮ್ ಇರೆಲ್ಲ ಉಡಲ್ ಜಿಂಜಿದು ಎದುಕೊನೊಂದುಲ್ಲೆ. ನಮ್ಮ ಪ್ರತಿ ಕಾರ್ಯಗಳ ನಮಕ್ ಬೆರಿ ಸಹಾಯ ಮಲ್ಪುನ ಡಾಕ್ಟರ್ ಮಾಧವ MK ಸಂಯೋಜಕರು, ಶ್ರೀ ಧರ್ಮಸ್ಥಳ ತುಳು ಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಲ್ಲ ಪ್ರೀತಿಡು ಲೇಸುಗು ಎದುಕೊನೊಂದುಲ್ಲೆ. ಅಂಚನೆ ಈ ಲೇಸುಡು ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತ ಬೊಕ್ಕ ಶ್ರೀ ರಾಹುಲ್ ಮೆರೆಗ್ಲ ಲೇಸುಗು ಮೋಕೆದ ಎದುಕೊನೊಂದುಲ್ಲೆ. ಅಂಚನೆ ಈ ಲೇಸುಡು ಪಾಲ್ ಪಡೆಯೊಂದುಪ್ಪುನ ಮಾತಾ ಉಪನ್ಯಾಸಕರೆಗ್ಲ, ಎನ್ನ ವಿದ್ಯಾರ್ಥಿ ಮಿತ್ರರೆಗ್ಲ, ಅವೇಲಕ ತುಳು ಅಭಿಮಾನಿಗಳೆಗ್ಲ ಮಾತಿರೆಗ್ಲ ಈ ಲೇಸುಗು ಉಡಲ್ ದಿಂಜಿನ ಸ್ವಾಗತನ ಕೋರೊಂದುಲ್ಲೆ. ನಮ್ಮ ಕರಾವಳಿ ಅನೇಕತೆಡು ಏಕತೆನು ತೊಜುಪಾವನ ಊರು. ಮಸ್ತ್ ಭಾಷೆ ಮಸ್ತ್ ಸಂಸ್ಕೃತಿಲನ ಬೂಡು ನಮ್ಮ ತುಳುನಾಡು. ತುಳು, ಕನ್ನಡ, ಕೊಂಕಣಿ, ಮಲಯಾಳಂ ಇಂಚ ಮಸ್ತ್ ಭಾಷೆದ ಗೊಂಚಿಲಾಯ್ನ ನಮ್ಮ ಊರುಡು ಕೊಂಕಣಿ ಪಾತಿರುನ ಮಸ್ತ್ ಬಂದುಲು ಉಲ್ಲೇರು. ನಮ್ಮ ತುಳುನಾಡು ಒಪ್ಪುನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯದ ಬಗ್ಗೆ ಇನಿತ ಗೇನ ಪೊಲಬುದ ಪರಪು ಕೊರಿಯರ ಉಲ್ಲೇರು ಡಾಕ್ಟರ್ ಪರಶುರಾಮ್ ಕಾಮತ್. ಮೇರಿನ ಬಗ್ಗೆ ಒಂಜಿ ಕಿರು ಪರಿಚಯ. ಡಾಕ್ಟರ್ ಪರಶುರಾಮ್ ಕಾಮತ್ ಮೂಲತಃ ಬೆಳ್ತಂಗಡಿದ ಗುರುವಾಯನ ಕೆರೆತಾರು. ಸಮೂಹ ಸಂವಹನ ಬೊಕ್ಕ ಪತ್ರಿಕೋದ್ಯಮ ಈ ವಿಷಯಡ್ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸ್ನಾತಕೋತ್ತರ ಪದವಿನ ಪಡೆತಿರು. ಡಾಕ್ಟರ್ ವಹೀದಾ ಮೇರೆನ ಮಾರ್ಗದರ್ಶನಡು 2007 ಮಂಗಳೂರು ವಿಶ್ವವಿದ್ಯಾನಿಲಯದ PhD ಪದವಿನ ಪಡೆತಿರು. 2007 ಬೊಕ್ಕ ಕುಂದಾಪುರದ ಬಂಡಾರ್ಕರ್ ಕಾಲೇಜ್ ಮೇರೆನ ವೃತ್ತಿ ಜೀವನ ಆರಂಭ ಆಂಡ್ ದುಂಬಾಗ 2017 ಮುಟ್ಟ ಉಜಿರೆದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಸ್ನಾತಕೋತ್ತರ ಕೇಂದ್ರಡ್ ಸಹಾಯಕ ಪ್ರಾಧ್ಯಾಪಕರಾದ ಕರ್ತವ್ಯ ಮಲ್ತೊಂದಿತ್ತಿರು. ಇಂಗ್ಲಿಷ್ ಬೊಕ್ಕ ಕನ್ನಡಡ್ ವೃತ್ತ ಪತ್ರಿಕೆಲೆಡು ಮಸ್ತ್ ಲೇಖನನ ಪ್ರಕಟ ಮಲ್ತದಿರು. ಸುಮಾರು ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಸಮ್ಮೇಳನಡ್ ಭಾಗವಹಿಸದು ಪೇಪರ್ ಪ್ರೆಸೆಂಟೇಷನ್ ಮಲ್ತದಿರು. ಮೈಸೂರುಡು ನಡತಿನ SDMIMB ಅಂತಾರಾಷ್ಟ್ರೀಯ ಸಮ್ಮೇಳನಡ್ ಬೆಸ್ಟ್ ಪೇಪರ್ ಅವಾರ್ಡ್ನ ಪಡೆತಿನಾರು ಮೇರು. ಪ್ರಸ್ತುತ ಕ್ರೈಸ್ಟ್ ಡೀಮ್ಡ್ ಟು ಬಿ ಯೂನಿವರ್ಸಿಟಿ ಬೆಂಗಳೂರು ಮುಲ್ಪ ಸಹಾಯಕ ಪ್ರಾಧ್ಯಾಪಕರು ಬೊಕ್ಕ ವಿಭಾಗ ಮುಖ್ಯಸ್ಥರಾದ ಕೆಲಸ ಮಲ್ತೊಂದಿಲ್ಲೆರು. ಸರ್ ಪರಶುರಾಮ್ ಸರ್ ಇನಿತ ಗೇನ ಪೊಲಬುದ ಪರಪು ಕೊರಿಯರೆ ಈರಿಡ ಭಿನ್ನಾಯಿತ ಮಲ್ತೊಂದುಲ್ಲೆ. ಪುರಾಜನಕ್ಲೆಗ ನಮಸ್ಕಾರ.
ಯಾನ್ ಕೊಂಕಣಿಯನ್ನ ಮಾತೃಭಾಷೆ ಆಂಡಲ ತುಳುಟ್ಟು ಬೊಕ್ಕ ಒಲ್ಪಾಂಡ ಎಂಕ್ ವರ್ಡ್ ತಿಕ್ಕಿ ಜಾಂಡ ಕನ್ನಡ ಒಂಜಿ ರೆಡ್ ಇಂಗ್ಲಿಷ್ ಎಲ್ಲ ಪ್ರಯತ್ನ ಮಲ್ಪುವೆ. ಪ್ರಥಮವಾದ ಎಂಕ್ಲಿನ ಎಂ ಸಿ ಗಣಪತಿಗ ಒಂಜಿ ಸ್ಮರಣೆ ಮಲ್ತಾರೆ. ಇನ್ನಿ ಸಂಕಷ್ಟಿ ಬೇತೆ ಭಾರಿ ಒಂಜಿ 2 ದಿನಟ್ಟು ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತುಳುಪೀಠ ಬೊಕ್ಕ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಈ ಪೂರ ಸಂಸ್ಥೆದ ಸಂಯೋಜಕರಿಗೆ ಯಾನ ಪ್ರಥಮವಾದ ಅಭಿನಂದನೆ ಪಂಡ್ವೆ. ದಾಯಕ್ ಪಂಡಣ್ಣ ಇಂಚಿನ ಒಂಜಿ ಕಾರ್ಯಕ್ರಮದ ಮೂಲಕ ತುಳುನಾಡದ ಸುತ್ತಮುತ್ತಲಿನ ಆಚರಣೆ ಸಂಪ್ರದಾಯ ಜನಕಲು ಎಂಚ ಪಂಡ ವಿಚಾರ ಇತ್ಯದ ಜನಕಲಿಗೆ ಗೊತ್ತಾಪುಂಡು. ಅಂಚನೆ ಈ ಕಾರ್ಯಕ್ರಮದ ಗುರ್ಕಾಮೇರ್ ಆಯರ್ನಂಚಿನ ಶ್ರೀ ಬಿ ಎ ಮೊಹಮ್ಮದ್ ಹನೀಫ್ ವಕೀಲರು, ನೋಟ್ರಿ ಬೊಕ್ಕ ಮಾಜಿ ಅಧ್ಯಕ್ಷರ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ, ಅಂಚನೆ ಮಲ್ಲಬಿನ್ನೆರಾಯಿನ ಶ್ರೀಮತಿ ಪೂರ್ಣಿಮಾ ಸುರೇಶ್ ಕವಯತ್ರಿ ಬೊಕ್ಕ ಮಾಜಿ ಸದಸ್ಯರ ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ, ಮಾನಾದಿಗದ ಬಿನ್ನೆರಾಯಿನ ಚಂದ್ರಶೇಖರ ಕೊಳರ್ಮರ್, ಉಪಯುಕ್ತ ನ್ಯೂಸ್ ಸಂಪಾದಕರ ಮಂಗಳೂರು, ಕಾಲೇಜದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿಯಲ್, ಅಂಚನೆ ಎನ್ನ ಭಾರಿ ಒಂಜಿ ಆತ್ಮೀಯರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಸಂಯೋಜಕರ ಶ್ರೀ ಧರ್ಮಸ್ಥಳ ತುಳುಪೀಠ ತುಳು ಸ್ನಾತಕ ಅಧ್ಯಯನ ಕೇಂದ್ರ, ಅಂಚನೆ ಶ್ರೀಮತಿ ವೇದಸ್ಮಿತ ಕಾರ್ಯಕ್ರಮ ಸಂಯೋಜಕರ ಬೊಕ್ಕ ರಾಹುಲ್ ಸರ್ ಒಂಜಿ 15-20 ನಡೆದ ಎಡ್ಡೆ ರೀತಿ ಸಂವಹನ ಮಲ್ತದ ಆ ಒಂಜಿ ಕಾರ್ಯಕ್ರಮನ ಒಂಜಿ ಇಂಚಿನ ಆರ್ಗನೈಸ್ ಮಲ್ಪರ ಭಾರಿ ಒಂಜಿ ಪ್ರಯತ್ನ ಬಲ್ತರ. ಆರೆಗ್ಲ ಯಾನ್ ವಿಶೇಷವಾದ ಅಭಿನಂದನೆ ಪಂಡ್ವ. ಇತ್ತೆ ಮಸ್ತ್ ಜನಕ್ಲೆಗ ಒಂಜಿ ಪಾತೆರ ಗೊತ್ತಿಪ್ಪು ಕೇಂದಿಪ್ಪರ ಮಸ್ತ್ ಜನ ದಾದ ಪಂಡ 7 ಪೋಯಿನ ಕಾಡಿಜ್ಜಿ ಕೊಂಕಣಿರ ಪೋಯಿನ ಊರಿಜ್ಜಿ ಅಂದ್ ಎಂಕ್ ಗೊತ್ತಿದ್ದು 8 ಜನ ಅವು ಕೇಣದೇರು ಅಂದ್. ದಾಯಗ ಅವು ಒಂಜಿ ತುಳುನಾಡದ ಇತ್ತಿನ ಒಂಚಿನ ಪಾತಿರ ದಾಯಗ ಪಂಡ ಇತ್ತು ದಕ್ಷಿಣ ಕನ್ನಡ ಬಾರ್ಕೂರುಡ್ದು ತುಳುನಾಡು ಪಂಡ್ಪುನ ಒಂಜಿ ಸಂಸ್ಥಾನ ಭಾರಿ ಪಿರ ಒಂಜಿ ವ್ಯವಸ್ಥೆ ನಡತದ ಬತ್ತಿನ ಅಂಚ ಕುಡ್ಲ ಎಂಕ್ಲ ದಕ್ಷಿಣ ಕನ್ನಡ ಕುಡ್ಲ ದೆತ್ತೊಂಡ ಅವಿ ಬಚ್ಚ ದಕ್ಷಿಣ ಕನ್ನಡ ಪಂಡ ಉಡುಪಿ ಕುಂದಾಪುರ ಅಂಚನೆ ಬೊಕ್ಕ ಹೊನ್ನಾವರ ಕುಮ್ಮುಟ ಕಾರವಾರ ಶಿರಸಿ ಗೋವ ಮುಟ್ಟ ಇಂಚಿ ಕುಡ್ಲ ಬೆಳ್ತಂಗಡಿ ಪುತ್ತೂರು ಬೊಕ್ಕ ಸುಳ್ಯ ಬೊಕ್ಕ ಕೇರಳ ಬೊಕ್ಕ ಕಾಂಜಂಗಾಡ ಅಂಚೆ ಕೇರಳದ ಕೊಚ್ಚಿ ಮುಟ್ಟ ಎಂಕ್ಲನ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದ ಜನಕ್ಲರು ಉಲ್ಲೇರು. ನಮ್ಮ ನೆಟ ಎಂಚೆಗ ಬತ್ತ ಎಂಚ ದಕ್ಷಿಣ ಕನ್ನಡಗ ಬತ್ತ ಪಂಡ ಐತ ಪಿರ ಒಂಜಿ ಇತಿಹಾಸ ಉಂಡು. ನಮ್ಮ ಗೋವಡ್ದ ಬತ್ತಿನ ಗೋವಾಗ ನಮ್ಮ ಸಾಧಾರಣ ಒಂಜಿ 5-6-7 ಅಂಚ ಶತಮಾನದ ಬತ್ತಿನ ಬೊಕ್ಕ ಅಲ್ಪನೆ ನಮ್ಮ ಇಂಚಿನ ಅಲ್ಪನೆ ನಮ್ಮ ಇತ್ತ ನಮ್ಮನ ಕುಲದೇವರ ನಮ್ ಎಂಕ್ಲನ ಜಾತಿದ ಬೇತೆ ಬೇತೆ ಆಚರಣೆ ಪುರ ಮಲ್ತಂದ್ ಇತ್ತ ಪಂಡ ವಿಚಾರ ಮಸ್ತ್ ಗ್ರಂಥಡ್ ಉಲ್ಲೇಖ ಆತಂಡ್. ಆ ಗೋವಾಗ ನಮ್ಮ ಎಂಚ ಬತ್ತಿನ ಪಂಡ ಐತ ಪಿರ ನನೊಂಜಿ ಎಡ್ಡೆ ಒಂಜಿ ಎಲ್ಯ ಒಂಜಿ ಕತೆ ಉಂಡು ಇಂಚಿನ ಪಂಡ ಎಂಕ್ಲ ನಮ್ಮ ಎಂಚ ಈ ತುಳುನಾಡ ಪರಶುರಾಮನ ಸೃಷ್ಟಿ ಪಂಡ್ಪೆರ ಅಂಚನೆ ಪರಶುರಾಮನ ಒಂಜಿ ಕಾಲಘಟ್ಟಡ ಎಂಚಿನ ಅಂಡ್ ಪಂಡ ಒಂಜಿ ತ್ರೇತಾಯುಗಡ ಪರಶುರಾಮನ ತಂದೆ ಜಮದಗ್ನಿಲ ಒಂಜಿ ಕಾಮಧೇನು ಇಪ್ಪುಂಡು. ಅಂಚ ಕಾಮಧೇನುನು ಓರಿ ಆ ಕಾಲದ ರಾಜ ಸಹಸ್ರಾರ್ಜುನ ಪಂಡ್ಪುನ ಆ ಕಾಮಧೇನು ಬೋಡು ಇಂಚಿನ ಬೋಡು ಪಂಡ್ಪಿನ ವಿಚಾರಡ್ ಸಹಸ್ರಾರ್ಜುನ ಜಮದಗ್ನಿ ಓದ್ಬೋದು ಕೇಣುವೆ. ಅಪಗ ಜಮದಗ್ನಿ ಪಂಡ್ಪೆ ಯಾನ್ ಕೊರ್ಪುಜಿ ಅವು ಎಂಕ್ ಬೋಡು ಅಂದ್. ಅಪಗ ಸಹಸ್ರಾರ್ಜುನ ಇಂಚಿನ ಮಲ್ಪನ ಪಂಡ ಜಮದಗ್ನಿದ ಮಿತ್ತ ಆಕ್ರಮಣ ಮಲ್ತದ ಅಂಚನೆ ಆಯ್ನ ಜಮದಗ್ಲಿನ ಬುಡದಿಗಲ ಭಾರಿ ಒಂಜಿ ತೊಂದರೆ ಕೊರ್ತದು ಆಯೆ ಅಲ್ಪಡ್ದು ಪೋಪೇರು ಅಂಚ ವಿಚಾರ ಜಮದಗ್ನಿನ ಇಂಚಪುರ ಆತಂಡ ಪರಶುರಾಮ ಗೊತ್ತಾಯಿನ ವಿಚಾರಡ್ ಏನೇ ಪೂರ ಗೊತ್ತಿಪ್ಪು ಆ ಕ್ಷತ್ರಿಯ ಸಂಹಾರ ಮಲ್ಪುವೆ. ಕ್ಷತ್ರಿಯ ಸಂಹಾರ ಮಲ್ತಿನ ಬೊಕ್ಕ ಆಯ್ಗ ಪಂಡ ಪರಶುರಾಮಗ ಒಂಜಿ ತೋಜುಂಡು ಯಾನ್ ಒಂಜಿ ಯಾಗ ಮಲ್ಪೊಡು ಒಂಜಿ ಯಜ್ಞ ಮಲ್ಪೊಡು ಎನ್ನ ಪಾಪ ಕಳವೋಡ್ದು ಅಂದ್. ಅಪಾಗ ಮಸ್ತ್ ಅಲ್ಪದ ಜನಕ್ಲಿಕ್ಕೆ ಎಣ್ಣಗ ಏರ್ಲ ಎಂಕ್ಲ ಇಂದ ಯಾಗ ಮಲ್ಪರ ತಯಾರಿಜ್ಜಿ ಎಂಕ್ಲೆಗ್ ಆಪುಜಿ ಪಂಡ ಅಪಗ ಪರಶುರಾಮಗ ಒಂಜಿ ಆಲೋಚನೆ ಬರ್ಕೊಂಡು ಎಂಚಿನ ಪಂಡ ಯಾನ್ ಗೌಡ ಪ್ರದೇಶದ ಗೌಡ ಪಂಡ ಇತ್ತದ ಎಂಕ್ಲ ಬಿಹಾರ ಅಥವಾ ಬಂಗಾಳ ಪ್ರದೇಶದ ಇತ್ತನಂಚಿನ ಒಂಜಿ ಸಾರಸ್ವತ ಸಮುದಾಯನ
ಅಲ್ಪಡ್ದು ಯಾನ ಲೆತ್ತೊಂದು ಬತ್ತದ ಯಾನ್ ಯಾಗ ಮಲ್ಪನ ಸಾಧ್ಯತೆ ಆವು ಎಂದು ಗೆರೆತಿದ್ದು ಪರಶುರಾಮ ಆ ಕಾಲಡ್ ಗೌಡ ಪ್ರದೇಶದ ಇಚ್ಚಿನಂಚಿನ ಸಾರಸ್ವತ ಸಮಾಜದಕ್ಲೆನ ಲೆತ್ತೊಂದು ಬತ್ತೇರು ಅಕ್ಲೆಗ್ ಲೆತ್ತೊಂದು ಬತ್ತಿನ ಬೊಕ್ಕ ಗೋವಡ್ 16 ಗ್ರಾಮನ ಕೊರಿಯರು ಅಲ್ಪ ಅಕ್ಲಕ್ಲ ಬತ್ತಿನ ಸಂದರ್ಭದ ಬತ್ತಂಚಿನ ಇಂಚಿನ ಆ ದೇವರನ್ನು ಪುರ ಅಕ್ಲ ಗೋವಡ ಪ್ರತಿಷ್ಠೆ ಮಲ್ತೇರ ಆರಾಧನೆ ಮಲ್ತೇರ ಎನ್ನುವ ಒಂಜಿ ಪುರಾಣದ ಒಂಜಿ ಇತಿಹಾಸ ಉಂಡು. ಈ ಬಿಹಾರದ ಪ್ರದೇಶದ ಗೌಡ ಪ್ರದೇಶಕ್ಕೆ ಸಾರಸ್ವತ ಸಮುದಾಯದಕ್ಲು ಎಂಚ ಬತ್ತೇರ ಒಂಜಿ ವಿಚಾರವನ್ನು ತಿಳಿಯೋರ ಪೋನಗ ಹೆಚ್ಚಿನ ಪಂಡ ಎಂಕ್ಲಿನ ಮೂಲ ಎಂಚಿನ ಪಂಡ ಮೂಲ ಪಂಡ ಕಾಶ್ಮೀರ ಒಂಜಿ ಅಧ್ಯಯನದ ಪ್ರಕಾರ ಎಂಕ್ಲ ಸರಸ್ವತಿ ನದಿದ ತೀರಡಿತ್ತಿನಂಚಿನ ಒಂಜಿ ಸಮುದಾಯ ಅಂಚನೆ ಸಾರಸ್ವತ ಮುನಿಯನ್ನ ವಿಶೇಷವಾದ ಎಂಕ್ಲನ ಗುರು ಪಂಡ ಎಂಕ್ಲ ಆ ಸರಸ್ವತಿ ಮುನಿನ ಸಮುದಾಯಕ್ಕೆ ಸೇರಿನಂಚಿನ ಒಂಜಿ ಪಂಗಡ ಎಂಚ ನಮ್ಮ ಸರಸ್ವತಿ ನದಿ ತೀರ ಇಪ್ಪುನಂಚಿನ ಸಂದರ್ಭಡ್ ನಮ್ಮ ಬೋಡಾಯಿನ ಪೂರ ವ್ಯವಸ್ಥೆ ನೀರದ ಆಶ್ರಯದ ಮಲ್ತೊಂದಿತ್ತಿನ ಸಂದರ್ಭಡ್ ಬೊಕ್ಕ ಈರೆಗ್ ಪೂರ ನಿಕ್ಲಿ ಪೂರ ಗೊತ್ತಿಪ್ಪು ಸರಸ್ವತಿ ನದಿ ಬೇತೆ ಬೇತೆ ಕಾರಣದ ಗುಪ್ತಗಾಮಿನದ ಪೋಯ್ರ ಸುರು ಮಲ್ತಿನಾಗ ಅಲ್ಪ ಇತ್ತಿನ ಸಾರಸ್ವತ ಸಮುದಾಯ ಬೇತೆ ಬೇತೆ ಜಾಗಗ ವಲಸೆ ಪೋಯರ್ ಅಂಚ ವಲಸೆ ಪೋಯಿನ ಒಂಜಿ ಸಮುದಾಯ ಈ ಗೌಡ ಪ್ರದೇಶ ಪಂಡ ಬಿಹಾರ ಇತ್ತೆದ ಬಿಹಾರ ಬೊಕ್ಕ ಬಂಗಾಳ ಪ್ರದೇಶಡ್ ಉಂತೇರ್ ಅಲ್ಪಡ್ದು ನಮ್ಮ ಇಂಚಿನ ಗೋವಾಗ ಬತ್ತೇರು ಪಣ್ಣ ವಿಚಾರ ಒಂಜಿ ಉಲ್ಲೇಖ ಉಂಡು. ಅಂಚನೆ ನನ್ನೊಂಜಿ ಒಂಜಿ ಇಂಚಿನ ಗುಂಪು ಪಂಡ ಇಂಚ ಬತ್ತನ ನನ್ನೊಂಜಿ ಗುಂಪು ಅಂಚನೆ ಕಚ್ ಆದ್ ಬೊಕ್ಕ ಗುಜರಾತ್ ಆದ್ ರಾಜಸ್ಥಾನ ಆದ್ ಬೇತೆ ಬೇತೆ ಪ್ರದೇಶದ ಆ ಜನಕ್ಲೆಗ್ ಕಚ್ ಸಾರಸ್ವತ ಪಂಡ್ಪೇರು, ರಾಜಸ್ಥಾನ ಸಾರಸ್ವತ ಪಂಡ್ಪೇರು, ಪಂಜಾಬ್ ಸಾರಸ್ವತ ಪಂಡ್ಪೇರು ಇಂಚ ಎಂಕ್ಲನ ಸಮಾಜ ಇತ್ತೆದ ಒಂಜಿ ಭೌಗೋಳಿಕ ಪ್ರದೇಶದ ಪನ್ಪುಂಡ ಅಂಡ ಕಾಶ್ಮೀರದ ಎಂಚಿನ ಎಂಕ್ಲನ ದಕ್ಷಿಣದ ಮುಟ್ಟ ಮಸ್ತ್ ಪ್ರದೇಶಡ್ ಬೇತೆ ಬೇತೆ ಪುದಾರ್ದ ಎಂಕ್ಲ ಸರ್ನೇಮ್ ಪಂಡ್ಪ ಬೇತೆ ಬೇತೆ ಇಂದೆಟ್ ಎಂಕ್ಲನ ಸಾರಸ್ವತ ಸಮಾಜ ಅಕ್ಲನ ರೀತಿಯಲ್ಲಿ ಸಮಾಜಕ್ಕೆ ಕೊಡುಗೆ ಕೊರೊಂದುಲ್ಲೇರು ಇತ್ತೆ ಎಂಕ್ಲನ ತುಳುನಾಡಗ ಎಂಚ ಒಂಜಿ ತುಳುನಾಡು ಬೊಕ್ಕ ಸಾರಸ್ವತ ಗೌಡ ಸಾರಸ್ವತ ಸಮುದಾಯದ ಒಂಜಿ ಅನ್ಯೋನ್ಯತೆ ಎಂಚ ಉಂಡು ಎಂಚ ಒಂಜಿ ಈ ಸಮಾಜದೊಟ್ಟಿಗೆ ಒಂಜಿ ತುಳುನಾಡ ನಮ್ಮ ಸೇರಿಯ ಪಂಡ ಅವೇ ಅಪಗ ಪಣ್ಣಿನ ಲೆಕ್ಕ ಗೋವಾಡದ ನಮ್ಮ ಪೂರ ವಲಸೆ ಬತ್ತದ ಬೇತೆ ಬೇತೆ ಕಾರಣದ 13, 14, 15, 16ನೇ ಶತಮಾನದ ಪೋರ್ಚುಗೀಸರ್ನ ದಾಳಿ ಅಥವಾ ಬೇತೆ ಬೇತೆ ಧರ್ಮದಕ್ಲನ ಪ್ರಭಾವ ಹೊಡ್ತ ನಮ್ಮ ಅಲ್ಪ ಉಂತರ ಸಾಧ್ಯ ಆಯ್ನಿ ಆರ್ತಿಜಿ ಪಂಡ ಒಂಜಿ ಕಾಲಘಟ್ಟಡ್ ಅಲ್ಪಡ್ದು ಬನ್ನಾಗ ಬೊಕ್ಕ ಕೂಡ ಎಂಕ್ಲನ ದೇವರೇನ ಪೂರ ಎಂಕ್ಲ ದೆತ್ತೊಂದು ಬತ್ತ ಅಂಚ ಬೇತೆ ಬೇತೆ ಜಾಗಡ್ ನಮ್ಮ ಉಂತುದು ಅವೇ ಪೋದು ಇಂಚನೆ ಕೇರಳ ಮುಟ್ಟ ನಮ್ಮ ಎತ್ತಿ ಅಂದ ಮುಲ್ಕಿ ಪ್ರದೇಶಡ್ ಒಂಜಿ 13ನೇ ಶತಮಾನಡ್ ಜೈನರಸನ ಕಾಲಘಟ್ಟಡ್ ಒಂಜಿ 5 ಕುಟುಂಬದಕ್ಲೆಗ್ ಅಕ್ಲ ಹೊಸ ಗೋತ್ರದ ಕುಟುಂಬದಕ್ಲೆಗ್ ಬಡ್ಕೊಳ್ಳಡ್ದು ಒಂಜಿ ಜೈನ ಅರಸರ ಅವಕಾಶ ಕೊರ್ಪೇರು ಅಕ್ಲ ಮುಲ್ಕಿಡ ಬತ್ತದ್ದು ಉಂತುವೇರು ಆ 5 ಕುಟುಂಬದಕ್ಲು ಉಂತಿನ ಸಂದರ್ಭಡ್ ಅಕ್ಲನ ಒಂಜಿ ದೇವರ ಇಪ್ಪಂಡ್ ಅವು ವಿಠಲ ಬೊಕ್ಕ ರುಕುಮಾಯಿ ಆ ವಿಠಲ ರುಕುಮಾಯಿ ದೇವರೇನ ಅಕ್ಲ ದೆತೊಂದು ಬರ್ಪೇರು ಬೊಕ್ಕ ಅಯ್ಯನ್ನೇ ಅಕ್ಲ ಮುಲ್ಕಿಡ ಪ್ರತಿಷ್ಠೆ ಮಲ್ತದ್ದು ವಿಠಲಗೂಡಿ ಆರಾಧನೆ ಮಲ್ಪೇರು ಬೊಕ್ಕ ಕಾಲಘಟ್ಟಡ ಅಂಚನೆ ಒಂಜಿ ಕಾಲ ದುಂಬು ಪೋಯಿನ ಲೆಕ್ಕನೆ ಮಸ್ತ್ ಜನ ಬೇತೆ ಬೇತೆ ಪ್ರದೇಶದ ಬತ್ತಿನ ಬೊಕ್ಕ ಎಂಕ್ಲನ ದೇವಸ್ಥಾನ ಬೊಕ್ಕ ಎಂಕ್ಲನ ಆಚರಣೆ ಪೂರ ಎಂಚಿನ ಪಂಡ ವೃದ್ಧಿ ಆಗ್ತಾ ಹೋಗ್ತದೆ. ಅಂಚ ಎಂಕ್ಲ ಖಂಡಿತ ಪಂಡ ದಕ್ಷಿಣ ಕನ್ನಡದ ಮೂಲ ಎಂಕ್ಲನ ಅತ್ತು ಅಪಗ ಪಂಡಿನ ವಲಸೆ ಬತ್ತಿನ ಕಾಲಘಟ್ಟದ ಬೇತೆ ಬೇತೆ ರಾಜಾಶ್ರಮ ಎಂಕ್ಲೆಗ್ ಒಂಜಿ ಅವಕಾಶ ಕೊತ್ತೇರೆ ಬೊಕ್ಕ ಬಾರ್ಕೂರದ ಇಪ್ಪು ಅಥವಾ ಬಸರೂರದ ಇಪ್ಪು ಅಲ್ಪದ ರಾಜರಕ್ಲೆಗ್ ಓ ರೀತಿ ಸಹಕಾರ ಬೋರ್ಡ್ ಅಂಚಿನ ಸಹಕಾರ ನಮ್ಮ ಕೊರ್ತ ಅಂಚನೆ ಬೇತೆ ಬೇತೆ ಒಂಜಿ ಸ್ಥಾನಡ್ ಎಂಕ್ಲೆಗ್ ಅವಕಾಶ ಒಂಜಿ ಕೆಲಸ ಮಲ್ಪರ ಅವಕಾಶ ತಿಕ್ಕಂಡು ಇತ್ತೆ ತುಳುನಾಡದ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜ ಬೊಕ್ಕ ತುಳುನಾಡದ ಒಂಜಿ ಆಚರಣೆಗೆ ಎಂಚ ಎಂಗ್ಲಿಗೆ ಹೊಂದಾಣಿಕೆ ಆಂಡೆ ಪಕ್ಕ ಎಂಚ ನಮ್ಮ ಎಂಚಿನ ಆಚರಣೆ ಮಲ್ತೊಂದಿಲ್ಲ ಇನ್ನು ಉದಾಹರಣೆಗೆ ರಡ್ಡಿ ವಿಚಾರ ಒಂಜಿ ಪಂಡ್ರೆ ಇಷ್ಟಪಡ್ವೆ ಒಂಜಿ ನಾಗಾರಾಧನೆ
ನಾಗಾರಾಧನೆ ಎಂಕ್ಲೆಗ್ ಪಂಡಂಡ ಎಂಕ್ಲೆನ ಒಂಜಿ ಕಮ್ಯುನಿಟಿದ ಮಲ್ಲ ದೇವಸ್ಥಾನ 18 ಪೇಟೆ ದೇವಸ್ಥಾನ ಪಂಡಂಡ ಮಂಜೇಶ್ವರ ದೇವಸ್ಥಾನ ಅವು 8ನೇ ಶತಮಾನದ ಇತ್ತಂಡು. ಆಂಡ ಕಲ್ಲು ನಾಗರದ ಆರಾಧನೆ ಬಹುಶಃ ಎಂಕ್ಲೆಗ ಅವು ತುಳುನಾಡದ ಆರಾಧನೆ ನಡೆದು ತಿಕ್ಕದಂಡು. ಆ ವಿಚಾರದ ಬಗ್ಗೆ ನಿಕ್ಲೆಗ್ ಪೂರ ಗೊತ್ತಿಪ್ಪು. ಗೋಪಾಲಕೃಷ್ಣ ಪೈ ಅಕ್ಲ ಒಂಜಿ ಸ್ವಪ್ನ ಸಾರಸ್ವತ ಎನ್ನುವ ಪುಸ್ತಕವನ್ನು ಬರೆದೇರು. ಆ ಪುಸ್ತಕ ಕನ್ನಡ ಸಾಹಿತ್ಯ ಅಕಾಡೆಮಿಲ ಪ್ರಶಸ್ತಿ ತಿಕ್ಕದಂಡು, ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ಪ್ರಶಸ್ತಿ ತಿಕ್ಕದಂಡ. ಆ ಪುಸ್ತಕದ 6 ಪಣ್ಪೇರು ಇಂಚಿನ ಪಂಡಂಡ ಈ ಭೂತಾರಾಧನೆ ಬೊಕ ನಾಗಾರಾಧನೆ ನಮ್ಮ ತುಳುನಾಡದ ಆಚರಣೆಯನ್ನ ಎಂಚಿನ ಫಾಲೋ ಮಲ್ತ ಅಂದ್ ಇತ್ತೆಲ ಎಂಕ್ಲೆನ ಮಸ್ತ್ ಎಂಕ್ಲೆನ ಸಮಾಜದ ಮಸ್ತ್ ಎಂಚಿನ ಕುಟುಂಬದ ನಾಗ ಬನಕುಲು ಒಲ್ಪ ಉಲ್ಲ ಪಂಡಂಡ ಅವು ಇಪ್ಪುನ ಗದ್ದೆಡ್ ಇಜ್ಜಂಡ ಎಂಚಿನ ಈ ಗುಡ್ಡಗಾಡ ಪ್ರದೇಶ ಅಂಚ ಇಜ್ಜಂಡ ಒಂತೆ ಸುದೆತ್ತ ಬರಿಟ್ ಇಜ ಕೆರೆಟ್ಟ ಬದಿತ್ ಇಂಚಿನ ಎಂಕ್ಲೆನ ನಾಗದ ಬನ ಮೂಲ ನಾಗ ಪಣ್ಪೇರು ಅಕ್ಲಕ್ಲ ನಂಬದ ಬತ್ತಿನ ಮೂಲ ನಾಗರ ಪಂಚಮಿ ಇಪ್ಪು ಇಜ್ಜಾಂಡ ಅಕ್ಲಕ್ಲ ಗೆರೆತಿನಂಚಿನ ಕಾರ್ಯ ಆವಿನ ಸಂದರ್ಭ ಪೋದು ನಮಸ್ಕಾರ ಮಲ್ಪ ಬರ್ಪುನ ಸಂಪ್ರದಾಯ ಎಂಕ್ಲ ಎಂಚಿನ ನಡತಂದು ಬತ್ತ. ಬೊಕ್ಕ ಭೂತಾರಾಧನೆ ಎಲ್ಲ ಎಂಕ್ಲನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯದ ಮಸ್ತ್ ಕುಟುಂಬಗ ಒಂಜಿ ದೈವದ ಒಂಜಿ ಎಂಚಿನ ದೈವದ ಇಲ್ಲ ಇಜ್ಜನ ದೈವಸ್ಥಾನ ಉಂಡು ಕುಟುಂಬಗ. ಅಂಚನೆ ಕೆಲವು ಜನಕ್ಕೆ ಜಾಗಡ ಬತ್ತಿನಂಚಿನ ದೈವನ ನಮ್ಮೊಂದುಲ್ಲ. ಆ ದೈವಗ ಎಂಚಿನ ಬೋಡಂಚಿನ ವ್ಯವಸ್ಥೆ ಪಂಡ ಆರಾಧನೆಗೆ ಬೋಡಂಚಿನ ವ್ಯವಸ್ಥೆ ಆಯಾಯ ಕಾಲಘಟ್ಟದ ಮಲ್ತಿನಂಚಿನ ಎಂಚಿನ ಸಂಪ್ರದಾಯ ಎಂಕ್ಲ ಮಲ್ತೊಂದು ಬರೋದಿಲ್ಲ. ಅಂಚನೆ ಒಂಜಿ ಇಂದ ದೇವಸ್ಥಾನ ಅಥವಾ ಭೂತಾರಾಧನೆ ನಾಗಾರಾಧನೆ ಒಂಜಿ ಆಚರಣೆ ಪಂಡಂಡ ಬೊಕ್ಕ ಬೇತೆ ಆಹಾರ ಪದ್ಧತಿ ನಮ್ಮ ಎಂಚ ಅಳವಡಿಕೆ ಮಲ್ತೊಂದುಲ ಪಣ್ಪುನ ವಿಚಾರ ಮಸ್ತ್ ಒಂಜಿ ಖುಷಿ ಕೊರ್ಪುನಂಚಿನ ವಿಚಾರ. ಎಂಕ್ಲ ನಿಕ್ಲಿಗೆ ಪೂರ ಗೊತ್ತಿಪ್ಪ ಕೊಂಕಣಿರ ಪೂರಾ ಒಂಜಿ ಎಂಚಿನ ಪರಿಸರದ ತಿಕ್ಕುನಂಚಿನ ಈ ಸೊಪ್ಪು ಬೊಕ್ಕ ಬೆತೆ ಬೆತೆ ಕಣಿಲೆ ಅಂಚಿನ ಪೂರ ತಿನ್ಪೇರ್ ಪೂರ ವಿಚಾರ ಮಸ್ತ್ ಜನಕ್ಲೆಗೂ ಗೊತ್ತು. ಅವು ಯಾನ್ ಪಣ್ಪುನ ಪಂಜಿನ ಎಂಕ್ಲ ಭೌಗೋಳಿಕವಾದ ಸಿಕ್ಕಿನಂಚಿನ ವ್ಯವಸ್ಥೆಯನ್ನು ಉಪಯೋಗ ಮಲ್ತ ಅಂದ್ ಯಾನ್ ಎನ್ನ ಒಂಜಿ ಅಭಿಪ್ರಾಯವನ್ನು ಅಭಿಪ್ರಾಯವನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಒಂಜಿ ನಿಕ್ಲೆ ಇತ್ತೆ ಗೊತ್ತಿಪ್ಪು ಇತ್ತೆ ಒಂಜಿ 2 ತಿಂಗಳೋಡ ಬೊಕ್ಕ ಬರ್ಸ ಬರ್ಕೊಂಡು ಬರ್ಸ ಬತ್ತಿನ ಕೂಡ್ಲೆ ಎಂಕ್ಲನ ಜಾಗಡಿಪ್ಪುನಂತಿನ ಪೂರ ಸುತ್ತಮುತ್ತಿನ ಜಾಗಡ ತಜಂಕ್ ಚಿಗುರುಂಡು. ತಜ್ಜಂಕ್ ಚಿಗುರಿನ ಕೂಡ್ಲೆ ಎಂಕ್ಲನ ಜನ ಇತ್ತೆ ಇನ್ನು ಕೆಲವೆನ್ನ ಎಂಚಿನ ಪರ್ಸನಲ್ ಒಪಿನಿಯನ್ ಬೊಕ್ಕ ಎನ್ನ ಒಬ್ಸರ್ವೇಷನ್ ಬೊಕ್ಕ ಯಾನ್ ಅನುಭವ ಅಥವಾ ಯಾನ್ ತೂಯಿನಂಚಿನ ಅನುಭವದಿಂದ ಎನ್ನ ವಿಚಾರನ್ನ ಮಂಡನೆ ಮಲ್ತೊಂದುಲ್ಲೆ. ಈ ತಜಂಕ್ ಆಯ್ನ ಕೂಡ್ಲೆ ಎಂಕ್ಲನ ಸುತ್ತಮುತ್ತನ ಈ ಕೊಂಕಣಿ ಜನಕ್ಲು ಗೌಡ ಸಾರಸ್ವತ ಬ್ರಾಹ್ಮಣ ಜನಕ್ಲು ಫಸ್ಟ್ ಪೋದ ಅವನ್ ಐಕ್ ಬೋರ್ಡೆಂಚಿನ ಬೇತೆ ಬೇತೆ ವ್ಯವಸ್ಥೆ ಎಲ್ಲ ಉಂಡು. ದೋಸೆ ಮಲ್ಪೇರು, ಅಂಬಡೆ ಮಲ್ಪೇರು, ಚಟ್ನಿ ಮಲ್ಪೇರು ಅವು ತಿನ್ಪುನ ಒಂಜಿ ಪರಿಪಾಠ ಉಂಡು ಎಂಕ್ಲನ. ಈ ತಜಂಕ ಆಯ್ನ ಬೊಕ್ಕ ಗುಡುಗುಡು ಬನ್ನಾಗ ಲಾಂಬು ಎಂಕ್ಲ ಅವು ಅಣಬೆ ಪಣ್ಪೇರ ಅಳಂಬು ಪಣ್ಪೇರು. ಆ ಲಾಂಬುಲ ಪುರಾತನ ತಿನ್ಪೇರ ಆಂಡಲ ಎಂಕ್ಲನ ಒಂಜಿ ಸಮುದಾಯಡ್ ಆ ಲಾಂಬು ತಿಕ್ಕಿಜಿ ಆಂಡ ಇಂಚಿನ ಒಂಜಿ ಕಳೆದುಕೊಂಡ ಹಾಗೆ ಅಂತ ಹೇಳಿ ಬರ್ಸ ಬತ್ತಿನ ಗುಡುಗು ಬತ್ತಿನ ಕೂಡ್ಲೆ ಜಸ್ಟ್ ಇತ್ತೆ ಪುರ ಫೋನ್ ಉಂಡು ದುಂಬಾಂಡ ಇಂಚ ತಿಕ್ಕಿನ ಲಾಂಬು ತಿನ್ಯನ ಲಾಂಬು ಎಂಚಾಂಡ್ ಸೇರಿಗೆ ಏತಾಂಡಲ ಮಲ್ಲ ಇಜ್ಜಿ ಕೆಲವು ಜನಕ್ಲು ಉಲ್ಲೇರು ಕುಡ್ಲಡ್ ಕಾರ್ಲಡ್ ಬೊಕ್ಕ ಉಡುಪಿಡ್ ಕುಂದಾಪುರಡ್ ಪುರಂಚ ಮಸ್ತ್ ಕೆಲವೊಂಜಿ ಮುಖ್ಯ ಪಟ್ಟಣಡ್ ಉಲ್ಲೇರು. ರೇಟ್ ಒಂಜಿ ನಿಮಿಷ ರೇಟ್ ತಾಂಡಲ ಮಲ್ಲ ಇಜ್ಜಿ ಎಂಕ್ಲೆಗೆ ಲಾಂಬು ತಿನ್ನೋಡು ಅಂದ್ ಅವು ಇಂದು ಎಂಚಿನ ಅಳಂಬು ತಿನ್ನೋಡು ಅಂದ್ ಅಳಂಬು ಆಯ್ನ ಬೊಕ್ಕ ಎಂಕ್ಲ ಕೀರ್ಲ ಪಣ್ಪ ಕಣಿಲೆನ ನೀರಿಗೆ ಪಾಡದಿಪ್ಪುನ ಮಳೆಗಾಲದಲ್ಲಿ ಐನ್ ಉಪಯೋಗ ಮಲ್ಪುನಂಚಿನ ವಿಚಾರ ಬೊಕ್ಕ ಉಪ್ಪಡ ಪಚ್ಚಿರ್ ಪುರಾಜನ ತುಳುನಾಡದ ಮಸ್ತ್ ಎಂಚಿನ ಸಮುದಾಯ ನಕ್ಲು ಪಾಡಬೇರು ಅವಲ ನಮ್ಮ ನೀರಿಗೆ ಪಾಡದು ವ್ಯವಸ್ಥೆ ಮಲ್ತದ ದೀಪ ಅಂಚ ಕುಕ್ಕುನು ನೀರಿಗೆ ಪಾಡದು ಈ ಮಳೆಗಾಲದಲ್ಲಿ ಬೋಡಾಯನಂಚಿನ ಸಂದರ್ಭದ ಐಕ್ ಚಟ್ನಿ ಮಲ್ಪರ ಉಪಯೋಗ ಮಲ್ಪುನ ಅಂಚ ಕಾಡ
ದುಂಬು ಕಾಡೆಡ್ದು ತಿಕ್ಕುನಂಚಿನ ಕಾಡು ಪೀರೆ ಇತ್ತೆ ಬೇತೆ ಬೇತೆ ಕೃಷಿ ವಿಧಾನ ಎಂಗ್ಲೆಗ್ ತಿಕ್ಕೊಂದುಂಡು ಆ ಕಾಡು ಪೀರೆದ ಒಂಜಿ ಉಪಯೋಗ ಮಲ್ಪುನಂಚಿನ ಇಪ್ಪುಡು. ಅಥವಾ ಪತ್ರೋಡ ಎಲೆ ಪತ್ರೋಡೆ ಪಂಡ ಎಂಕ್ ತೋಜುಂಡು ಪತ್ರೋಡೆ ಪೂರ ಎಂಕ್ಲನ ಆಲ್ ಓವರ್ ಇಂಡಿಯಾಡ್ ಉಂಡು ಪಂಡ ಅವು ಎಂಚ ಬತ್ತಂಡು ಎಂಚ ಗೊತ್ತಿದ್ದಿ ಎನ್ನ ಒಂಜಿ ಸ್ಟೂಡೆಂಟ್ ಇಂಜ ಪಾತೆರ್ನಾಗ ಹಿಮಾಚಲ ಪ್ರದೇಶ ಇಪ್ಪುನಂಚಿನ ಅಕ್ಲೆಲ್ಲ ಆ ಎಂಕ್ಲನ ಪತ್ರೋಡೆ ಎಲೆನ ಅಕ್ಲ ಪತ್ರೋಡೆಯನ್ನ ಪಣೊಂದುಲ್ಲೆರ್. ಅಂಚ ಈ ಪತ್ರೋಡೆ ಎಲೆನ ಉಪಯೋಗ ಪತ್ರೋಡದ ಬೇತೆ ಬೇತೆ ರೀತಿಯ ಉಪಯೋಗ ಮಲ್ತೊಂದುಲ್ಲ. ಬೊಕ್ಕ ನಾಗರ ಪಂಚಮಿದ ಸಂದರ್ಭದ ಮಂಜಲ್ದ ಇರೆ ಇಪ್ಪು ಬೊಕ್ಕ ಜೀವಗುಜ್ಜೆ ಇಪ್ಪು ಮುಳ್ಳು ಸೌತೆ ಬೊಕ್ಕ ಸಾಂಬಾರದ ಸೌತೆಯನ್ನು ಕಟ್ಟದ ಮಳೆಗಾಲದಲ್ಲಿ ಬೇಕು ಎನ್ನುವ ಹಾಗೆ ಇಂಚಿನ ದೀಪನಂಚಿನ ಒಂಜಿ ಸಂಪ್ರದಾಯ ತುಳುನಾಡದ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜ ಮಸ್ತ್ ಇಲ್ಲೆಡೆ ದುಂಬು ಇತ್ತುಂಡು ಪಂಡ ಒಂಜಿ 2-3 ದಶಕದ ಹಿಂದೆ ಇತ್ತುಂಡು. ಇತ್ತೆಲ್ಲ ಕೆಲವು ಪ್ರದೇಶದ ಬೋಡಾಂಚಿನ ತರಕಾರಿನ ಪಂಡ ಅವು ಕಟ್ಟದ ಇಂಜಿನ ನೇತಾಡುದು ಅಂತ ಹಾಕಿರೋದು ಅಂತ ಹೇಳ್ತಾರೆ. ಅಂಚಿನ ಒಂಜಿ ಸಂಪ್ರದಾಯ ಎಲ್ಲ ಮಲ್ತಿನ ಒಂಜಿ ಉದಾಹರಣೆ ಎಂಗ್ಲನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದ ಇಲ್ಲೆಡೆ ತೂಯರ ತಿಕ್ಕೊಂಡು ಬೊಕ್ಕ ಒಂಜಿ ನನೊಂಜಿ ವಿಚಾರ ಪನೋಡ ಅಂಡ ಪೆಲಕಾಯಿ ಬೇತೆ ಬೇತೆ ಉಪಯೋಗ ಮಲ್ಪುನಂಚಿನ ಒಂಜಿ ಪೆಲಕಾಯಿ ಐತ ಸೋಂಟೆ ಇಪ್ಪು ಇಜಂಡ ಗಟ್ಟಿ ಇಪ್ಪು ಎಂಕ್ಲನ ಒಂಜಿ ಮುಳಿಗಂದು ಪಣಪ ಅವು ಮಲ್ಪುನ ಅಂಚ ಏತು ಪುರ ಸಾಧ್ಯ ಆಪುಂಡ ಒಂಜಿ ಭೌಗೋಳಿಕ ಪ್ರದೇಶದ ತಿಕ್ಕುದಂಚಿನ ಇಂಚಿನ ಬೇತೆ ಬೇತೆ ತರಕಾರಿ ಅಯ್ಯನ್ನ ಒಂಜಿ ಉಪಯೋಗ ಮಲ್ಪುನಂಚಿನ ಒಂಜಿ ಪರಿಪಾಠ ಎಂಕ್ಲಿನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದಗ್ಲ ಮಲ್ತೊಂದುಲ್ಲೆರ್ ಎನ್ನುವ ವಿಚಾರ ಈ ಸಂದರ್ಭ ಪಣ್ಪೆ. ನನ್ನ ಮಸ್ತ್ ಜನಕ್ಲೆಗ್ ಗೊತ್ತಿಪ್ಪು ಶ್ರಾವಣ ಮಾಸಡ್ ಎಂಕ್ಲಿನ ಮುತ್ತೈದನಕ್ಲ ಚೂಡಿ ಪೂಜೆಯನ್ನು ಮಲ್ಪುವ. ಆ ಚೂಡಿ ಪೂಜೆಗಳ ಅಂಚನೆ ಒಂಜಿ ಏನ್ ವಿಚಾರ ಪಂಪ ಇಂಚಿನ ಪಂಡ ಎಂಕ್ಲನ ಕನ್ನಡ ನಮ್ಮ ರಥದ ಹೂ ಅಂತ ಹೇಳ್ತೇವೆ. ರಥದ ಹೂ ಎಂಕ್ಲನ ಆ ಚೂಡಿ ಪೂಜೆಗೆ ರಥದ ಪೂ ಬೋಡೇ ಬೋಡು ಅವು ಯಾನ್ ಎಂಚ ಒಂಜಿ ತುಳುನಾಡದ ಒಂಜಿ ಭೌಗೋಳಿಕ ಪ್ರದೇಶಕ್ಕೆ ಒಂಜಿ ಇಂಚಿನ ಲಿಂಕ್ ಮಲ್ಪೆ ಪಂಡ ಆ ರಥದ ಹೂ ಮಸ್ತ್ ಇಪ್ಪುನ ಪಂಡ ಈ ಕರಾವಳಿ ಪ್ರದೇಶಡ್. ಸೊ ಅಂಚಿನಂತ ಪೂನೆ ಎಂಕ್ಲ ನಮ್ಮನ್ನು ಉಪಯೋಗ ಮಲ್ತದ ಐಟು ಒಟ್ಟು ಗರಿಕೆ ಬೊಕ್ಕ ಬೇತೆ ಬೇತೆ ನೈಸರ್ಗಿಕ ದಿಕ್ಕುನಂಚಿನ ಬೇತೆ ಬೇತೆ ಈ ಎಂಕ್ಲ ಇಂದ ಪಣ್ಪ ಮಜ್ರಾ ನಂಕುಡು ಪಂಡ ಈ ಬೆಕ್ಕದ ಉಗುರು ಅಂತ ಹೇಳ್ತೇವೆ ಅಂಚ ಮಸ್ತ್ ಬೇತೆ ಬೇತೆ ಎಲ್ಲಿಯ ಎಂಚಿನ ಈ ಪತ್ರೆಗಳನ್ನು ಉಪಯೋಗ ಮಲ್ತದ ಚೂಡಿ ಪೂಜೆ ನಮ್ಮ ಮಲ್ಪುವ. ಚೂಡಿ ಪೂಜೆ ಒಂಜಿ ಆಚರಣೆ ಶ್ರಾವಣ ಮಾಸ ಡಿಪ್ಪುನಂಚಿನ ಬೊಕ್ಕ ಗಣಪತಿ ಆರಾಧನೆ ಅವು ಪೂರ ಸಮಾಜದ ಮಲ್ಪ ನಮ್ಮನ ಗಣಪತಿ ಆರಾಧನೆ ಮಲ್ಪುವ. ಬೊಕ್ಕ ಶ್ರಾವಣ ಮಾಸ ಇಂದು ನವರಾತ್ರಿ ಬರ್ಪಿನಂಚಿನ ನವರಾತ್ರಿದ ಮಹೋತ್ಸವ ಅಂಚ ಕಾರ್ತಿಕ ಮಾಸ ಬೇತೆ ಬೇತೆ ಕಾರ್ಯಕ್ರಮ ಎಂಕ್ಲಿನ ಸಮಾಜದಕ್ಲ ಬೊಕ್ಕ ಎಂಕ್ಲಿನ ಸುತ್ತಮುತ್ತಲ ಸಮಾಜದಕ್ಲ ಇತ್ತಿನಂಚಿನ ಜನಕ್ಲಿನ ಸಹಕಾರ ಹಿಡ್ದು ಎಡ್ಡೆ ರೀತಿ ನಮ್ಮ ಪೂರ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಬೊಕ್ಕ ನನ್ನೊಂಜಿ ಇತ್ತೆ ನೆಟ್ಟೆ ಒಂದು ಈತ ಜನ ಕೊಂಕಣಿ ಜನ ಇಪ್ಪು ಅಕ್ಲೆಗ್ ಮಸ್ತ್ ಜನ ಗೊತ್ತಿಪ್ಪು ನಮ್ಮ ಪೂರ ಸಮಾಜದ ಜನಕ್ಲೊಟ್ಟಿಗೆ ಒಂಜಿ ಎಡ್ಡೆ ರೀತಿ ಇಪ್ಪುನಂಚಿನ ಒಂಜಿ ಸಮುದಾಯ ಉಚ್ಚಿ ಕೃಷಿ ಪ್ರಧಾನ ಸಮಾಜದ ಎಂಕ್ಲಿನ ಈ ಕುಡು ಬಹುಶಃ ಮಸ್ತ್ ಜನ ಗೊತ್ತಿಪ್ಪು ದುಂಬು ಕುಡು ಇಂದ ಅದನ್ನು ಬೇಯಿಸಿ ಕುಡನ್ನು ದನಗಳಿಗೆ ಹಾಕುವಂಥದ್ದು. ಆಂಡ ನಮ್ಮ ಜನ ಏತು ಒಂಜಿ ಬುದ್ಧಿವಂತಿಕೆ ಪಂಡ ಆ ಕೃಷಿ ಪ್ರಧಾನದ ಅಲ್ಪ ಆ ಕುಡು ಒಂಜಿ ಉಪಯೋಗ ಮಲ್ತೊಂದುಲ್ಲ ಅಕ್ಲೆಡ ಸಾರು ದೆತ್ತೊಂದು ಬರ್ಪೊಂದಿತ್ತೇರು. ಆ ಸಾರು ಎಂಕ್ಲು ಒಗ್ಗರಣೆ ಪಾಡ್ದು ನಮ್ಮ ಅಯ್ಯನ ಒಂಜಿ ಇಂಚಿನ ಒಣಸಗ ಉಪಯೋಗ ಮಲ್ಪುನಂಚಿನ ಒಂಜಿ ಪರಿಪಾಠ ಮಸ್ತ್ ಹಳ್ಳಿ ಪ್ರದೇಶಡ್ ಇಂದ ಪರಿಪಾಠ ಇತ್ತೆ ನಿಕ್ಲಿಗ್ ಪೂರ ಗೊತ್ತಿಪ್ಪು ಒಂಜೆ ಪಂಡ ನಗರೀಕರಣ ಆದ ಬೊಕ್ಕ ಮಸ್ತ್ ಕೈಗಾರಿಕಾ ಪ್ರದೇಶ ಅಭಿವೃದ್ಧಿ ಆಗಿದ್ದ ಅಂಚೆಡ್ದ ಈ ಕೃಷಿ ಚಟುವಟಿಕೆ ಒಂತೆ ಕಮ್ಮಿ ಆತಂಡ ಆಂಡಲ ಇತ್ತೆಲ್ಲ ಕೆಲವು ಪ್ರದೇಶದ ಆ ಪರಿಪಾಠ ಇಪ್ಪು. ಸೊ ಅವು ಎಂಚ ಸಾಧ್ಯ ಆಪುಂಡು ಪಂಡ ನಮ್ಮ ಪಂಡ ಎಂಕ್ಲನ ಸಮಾಜ
ಸುತ್ತಮುತ್ತಲ ಇಪ್ಪುನಂಚಿನ ಸಮಾಜದ ಒಟ್ಟುಗು ಎಡ್ಡೆ ರೀತಿ ಅನ್ಯೋನ್ಯ ಭಾವ ಇತ್ತಿ ನಡೆದ ಈತ ಪೂರ ಒಂಜಿ ಇಂಚಿನ ಕೊಡುಕೊಳ್ಳುವಿನ ಒಂಜಿ ಪರಿಪಾಠ ಮಲ್ಪರ ಸಾಧ್ಯ ಆತಂಡ. ಬೊಕ್ಕ ಎನ್ನ ಒಂಜಿ ಪರ್ಸನಲ್ ಅಭಿಪ್ರಾಯ ಪನ್ನೊಂಡ ಅಂಡ ಯಾನ್ ಒಂಜಿ ಮೂಜಿ ದಶಕ ಪಂಡ ಒಂಜಿ 30 ವರ್ಷದ ಆಟಿ ಅಮಾವಾಸ್ಯದ ಮರ್ದ ಪರೊಂದುಲ್ಲ ಎಂಕ್ ಒಂಜಿ ಆ ಪರ್ದಂಡ ಆ ಒಂಜಿ ಮರ್ದ ಪರಂಡ ಒಂಜಿ ಎಂಚಿನ ಒಂಜಿ ಸಮಾಧಾನ ಅಂಚ ಎನ್ನ ಅಂಚಿನ ಮಸ್ತ್ ಜನ ಈ ಆಟಿ ಅಮಾವಾಸ್ಯದ ದಿನಟ್ಟ ಎಂಚಿನ ಈ ಮರ್ದ ಪರ್ಪುನ ಎಂಕ್ಲ ಮಲ್ಪುಜ ಸುತ್ತದ ಒಲ್ಪಾಂಡ ಎಂಕ್ಲ ಗುರ್ತದಕ್ಲಿನ ಇಲ್ಲೆಡೆ ಪೋದು ಹಿಂದಿನ ದಿನ ಹೇಳಿರ್ತೇವೆ ಅಣ್ಣ ಎಂಕ್ ಒಂತೆ ಮರ್ದ ಬೋರ್ಡ್ ಅಂದ ಅಪ್ಪಾಗಕ್ಲು ದೀದಿಪ್ಪೇರು ಪೋಪುನ ಅಲ್ಪ ಪರ್ಪುನ ಪೊಕ್ಕಾಕ್ಲು ಪಂಡ್ಪೇರ ಗಂಜಿ ಇಂದ ಒಣಸ್ ಮಲ್ಪಲೆ ಎಂದ ಬೊಕ್ಕ ಅವತ್ ಮಸ್ತ್ ಕಹಿ ಇಪ್ಪುಂಡ ಅದ ಅಪ್ಪಾಗ ಬೊಲ್ಪುಗ ತಾಪುಜಿ ಬೊಕ್ಕ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆದ ಬೊಕ್ಕ ಇಂಚಿನ ಎಂಕ್ಲಿನ ದೈನಂದಿನ ಆಹಾರ ದೇತನ ಪರಿಪಾಠ ಉಂಡು. ಯಾನ ದಾಯಿಗ್ ಈ ವಿಚಾರ ಪಂಡಂಡ ಇತ್ತೆ ಬೇತೆ ಬೇತೆ ರೀತಿಡ್ ಎಂಕ್ಲಿನ ಸಮುದಾಯ ಈ ಒಂಜಿ ತುಳುನಾಡದ ಒಟ್ಟಿಗೆ ಸೇರ್ದ ಅಕ್ಲಿನ ಆಚರಣೆ ಅಕ್ಲಿನ ಪ್ರಭಾವ ಅಕ್ಲಿನ ಮಣ್ಣ ತುಳುನಾಡದ ಆಚರಣೆ ತುಳುನಾಡದ ಪ್ರಭಾವನ ಅನುಕರಣೆ ಮಲ್ತು ಎನ್ನ ಬೊಕ್ಕ ನಮ್ಮ ಅವು ಎಂಕ್ಲಿನ ಒಂಜಿ ಸಮಾಜದ ಒಂಜಿ ಅವಿಭಾಜ್ಯ ಅಂಗಲೆಕ್ಕ ನಡತೊಂದುಂಡೆನ್ನುವ ವಿಚಾರನ ಈ ಸಂದರ್ಭ ಪಣ್ಪೆ. ಬೊಕ್ಕ ಒಂಜಿ ವಿಚಾರ ಇತ್ತೆ MC ಪಂಡೇರ್ ಮೇಡಮ್ ಕೊಂಕಣಿ ಭಾಷೆ ಮಸ್ತ್ ಜನ ಪಾತೆರುವೆರಂದ್ ಐಕ್ ಒಂಜಿ ಆಡಿಂಗ್ ಪಾಯಿಂಟ್ ಎನ್ ಪಂಡ್ರ ಇಷ್ಟ ಪಂಪುವ ಎಂಕ್ಲಿನ ಮಾಜಿ ಸದಸ್ಯರ ಉಲ್ಲೇರು ಪೂರ್ಣಿಮಾ ಮೇಡಮ್ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿಗ್ ಮಸ್ತ್ ಜನ ಒಂಜಿ ಆಲೋಚನೆ ಮಲ್ತದ್ದು ದುಂಬು ಪೋಯಿನಂಚಿನ ಸಂದರ್ಭಡು 1994 ಅಪಗ ಕುಡ್ಲದಕ್ಲೆಗ ಮಸ್ತನ ಗೊತ್ತಿಪ್ಪು ಬಸ್ತಿ ವಾಮಂಶಣಿ ಮಾಮ ಕೊಂಕಣಿ ಸಾಹಿತ್ಯಗ ಮಸ್ತ್ ಒಂಜಿ ಬೇಲ ಮಲ್ತಿನಂಚಿನ ಮಹಾನ್ ಮೇರು ವ್ಯಕ್ತಿತ್ವ ಆರ್ ಒಂಜಿ ಇಂಟರ್ವ್ಯೂಡ್ ಪಂತಿನ ಈ ವಿಚಾರ ಎಂಕ್ಲು 94 ಕೊಂಕಣಿ ಒಂಜಿ ಸಾಹಿತ್ಯ ಅಕಾಡೆಮಿ ಆವೋಡು ಪಂಡಿನ ವಿಚಾರನ ಎಂಕ್ಲನ ಮಾಜಿ ಮುಖ್ಯಮಂತ್ರಿ ಆಯ್ನ ವೀರಪ್ಪ ಮೊಯ್ಲಿ ವಿಜ್ಞಾಪನೆ ಮಲ್ಪನ ಸಂದರ್ಭಡ್ ಆರ್ ಏತ ಪೂರ ಆಪುಂಡ ಸಹಕಾರ ಕೊರ್ಪುರ ಆತ ಸಹಕಾರ ಕೊರ್ನ ಒಂಜಿ ಫಲಶ್ರುತಿಯೇ ಇನಿ ಕೊಂಕಣಿ ಅಕಾಡೆಮಿ ಸ್ಥಾಪನೆ ಆತಂಡ್. ಯಾನ್ ಈ ವಿಚಾರ ದಾಯಕ ಪಂಡೊಂದಿಲ್ಲ ಪಂಡ ಕೊಂಕಣಿ ಒಂಜಿ ಅಭಿವೃದ್ಧಿಗ ಬೇತೆ ಬೇತೆ ಸಮುದಾಯದಕ್ಲೆಲ್ಲ ಇಂಚಿನ ಸಹಕಾರ ಕೊರೊಂದುಲ್ಲೇರು. ಇತ್ತೆ ನಿಕ್ಲೆಗ್ ಪೂರ ಗೊತ್ತಿಪ್ಪು ಇತ್ತೆ ಸೌತ್ ಕೇಂದ್ರಡ್ ಒಂಜಿ 4 ಸಮುದಾಯದಕ್ಲ ಕೊಂಕಣಿ ಪಾತಂದಿಲ್ಲ ಇಂಚಿನ ಬಂಡ ಎಂಕ್ಲಿನ ಗೌಡ ಸರಸ್ವತ ಬ್ರಾಹ್ಮಣ ಸಮಾಜ ಬೊಕ್ಕ ಕ್ಯಾಥೋಲಿಕ್ ಕ್ರಿಶ್ಚಿಯನ್ ಅಕ್ಲ ಪಾತಂದಿಲ್ಲ ಅಂಚನೆ ಎಂಕ್ಲಿನ ದೈವಜ್ಞ ಸಮಾಜದಕ್ಲು ಉಲ್ಲ ಅಕ್ಲ ಪಾತರಂದಿಲ್ಲ ಬೊಕ್ಕ ಕುಡುಬಿ ಅಂಚನೆ ಕುಂದಾಪುರ ಜಂತಿ ಪೊಂಡ ಖಾರ್ವಿ ಸಮಾಜ ಅಂಚೆ ಚಪ್ಟೇಕರ್ ಮೆಸ್ತ ಅಂಚೆ ಬೇತೆ ಬೇತೆ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಮಾಹಿತಿ ಪ್ರಕಾರ 42 ಭಾಷೆದಕ್ಲ ಕೊಂಕಣಿ ಪಾತೆರುವೇರು. ಬೊಕ್ಕ ಇತ್ತೆ ಮಸ್ತ್ ಜನಕ್ಲ ಗೊತ್ತಿಪ್ಪು ಸಿದ್ಧಿ ಜನಾಂಗ ಅಂದ ಅಕ್ಲೆಲ್ಲ ಕೊಂಕಣಿ ಪಾತೆರುವೇರು. ಬೊಕ್ಕ ಎಂಕ್ಲಿನ ಬಡ್ಕಳಡ್ ನವಾಯತ್ ಮುಸ್ಲಿಂ ಸಮುದಾಯ ಉಂಡು ಬಹುಶಃ ಮೊಹಮ್ಮದ್ ಹನೀಫ್ ಸರಿಗ್ ಆರೆಗ್ ಭಾರಿ ಒಂಜಿ ಐತೆ ವಿಚಾರ ಮಸ್ತ್ ಇಪ್ಪು ಅಕ್ಲೆಲ್ಲ ಕೊಂಕಣಿ ಪಾತೆರು ನಕ್ಲ. ಯಾನ್ ಈ ದಾಯಗ ಕೊಂಕಣಿ ವಿಚಾರ ಆರ್ MC ಪಂಡಿನ ಸಲಡ್ದ ಯಾನ ಒಂಜಿ ಎಂಚಿನ ಎನ್ನ ಈ ಮಾತು ಎನ್ನ ಈ ವಿಚಾರಕ್ಕೆ ಎನ್ನ ಆಡ್ ಮಲ್ತೊಂದಿಲ್ಲ ಪಂಡಂಡ ಕೊಂಕಣಿ ಭಾಷೆ ಆತ ಸುಲಭದ ಭಾಷೆ ಇತ್ತೆ ನೆಟ್ಟೆ ಒಂಜಿ 40 ಜನ ಎಂಚಿನ ಪಾರ್ಟಿಸಿಪೆಂಟ್ಸ್ ಉಲ್ಲೇರ್ ಯಾನ್ ಇತ್ತೆ ಕೇಂಡ ಒಂಜಿ 30 ಜನ ಅಂಡ ಉಂಡಲ್ಲ ಒಂಜತ ರಡ್ಡು ಕೊಂಕಣಿ ಭಾಷೆನ ಪಾಡುವೆರು ಏನ್ ಎರೆಗಾಂಡ ಕೊಂಕಣಿ ಭಾಷೆ ಒಂಜಿ ರಡ್ಡು ಗೊತ್ತುಂಡ ಪಂಡಂಡ ಖಂಡಿತವಾಗ ಒಂಜಿ 30 ಜನ ಒಂಜಿ 4 ವರ್ಡ್ ಆದ ಪಂಡ್ಪೇರು. ಏನ ದಾಯಿಗಿಂದ ಪಂಡೊಂದಿಲ್ಲ ಪಂಡಂಡ ಕೊಂಕಣಿ ಭಾಷೆ ಆತ ಪೊರ್ಲುದ ಭಾಷೆ ಒಕ್ಕ ಸುಲಭದ ಭಾಷೆ ಎಂಚ ಎಂಕ್ಲೆಗ್ ಬೇತೆ ಭಾಷೆ ಪ್ರಭಾವ ಬಿದ್ದೆ ಯಾನ್ ಕೊಂಕಣಿ ಜನ ಬಟ್ ಎಂಕ್ ತುಳು ಬರ್ಪುಂಡು ಎಂಚ ಪಂಡ ಕೇಣದ್ ಸುತ್ತಮುತ್ತಲಿನ ಪಾತ್ರ ಅಂಚನೆ ಕೊಂಕಣಿ ಇತ್ತಿನ ಜನಕ್ಲಿನ ಸುತ್ತಮುತ್ತಲ ಇತ್ತಿನ ಮಸ್ತು ಜನ ಎಂಕ್ಲಿನ ಕೊಂಕಣಿಯೇತರ ಬಂದು ನಕ್ಲು ಎಡ್ಡೆ ರೀತಿಡ್ ಕೊಂಕಣಿ ಪಾತೆರ್ವೇರು. ಬೊಕ್ಕ ಆರೆ ಎಂಗ್ ಬಸ್ತಿ ವಾಮಂಶ್ರೀ ಮಾಮ ಪಂಡ್ಪೇರ್ ಎಂಕ್ಲಿನ BM ಹೆಗಡೆ ಸರ್ ಎಡ್ಡೆ ಕೊಂಕಣಿ ಪಾತೆರ್ವೇರು
ಆರ್ ಇಂಚನೆ ಪಾತೆರ್ನಾಗ ಒಂಜಿ ವಿಚಾರ ಪಂಡೇರ್ ನಿಕ್ಲನ ಕೊಂಕಣಿ ಜನ ಮಸ್ತ್ ಪ್ರದೇಶಡ್ ಉಲ್ಲೇರ್, ವಿಶ್ವ ಕೊಂಕಣಿಡ್ ಉಲ್ಲೇರ್ ಪಂಡ ನಿಕ್ಲು ದಾಯಕ್ ಒಂಜಿ ಆಲೋಚನೆ ಮಲ್ಪುಜರೆ ಎನ್ನುವ ವಿಚಾರ ಕೊಂಕಣಿಡೆ ಪಂಡೇರಿಗೆ ಬಸ್ತಿ ವಾಮನಶೇಣೆಡ ಒಂಜಿ ಮಾಮಂಡ ಒಂಜಿ ಪಾತೆರ್ನಾಗ ಆ ಒಂಜಿ ಕಾನ್ಸೆಪ್ಟ್ ಬಸ್ತಿ ವಾಮನಶೇಣೆ ಮಾಮ ಆಲೋಚನೆ ಮಲ್ತದ ಬಹುಶಃ ಶಕ್ತಿನಗರಡ್ ನಿಕ್ಲೆ ಗುರುತಿಪ್ಪ ಅಲ್ಪ ಒಂಜಿ ವಿಶ್ವ ಕೊಂಕಣಿ ಕೇಂದ್ರ ಉಂಟು. ಆ ವಿಶ್ವ ಕೊಂಕಣಿ ಕೇಂದ್ರ ಕೊಂಕಣಿ ಭಾಷೆಗ್ ಮಸ್ತ್ ರೀತಿರಿ ಸಹಕಾರ ಮಲ್ತೊಂದುಂಡು, ಅಥವಾ ಭಾಷೆದ ವೃದ್ಧಿಗ್ ಬೋಡಾಯನಂಚಿನ ಕಾರ್ಯಕ್ರಮ ಮಲ್ತೊಂದು ಕಾರ್ಯಕ್ರಮ ಇಂಚಿನ ಆಯೋಜನೆ ಮಲ್ತೊಂದುಲ್ಲೇರು. ಇನ್ ದಾಯಗಿಂದೆ ಪಂಡ್ರ ಪ್ರಸ್ತಾಪ ಮಲ್ತೆ ಪಂಡಣ್ಣ BM ಹೆಗ್ಡೆ ಸರ್ ಪಾತೆರ್ನಾಗ ಪಂಡಿನಂಚಿನ ಒಂಜಿ ಆಲೋಚನೆ ಅವು ಎಂಚ ಒಂಜಿ ಹೆಮ್ಮರವಾದ ಅಥವಾ ಒಂದು ಬೃಹತ್ ಕೇಂದ್ರವಾದ ಅವರ ಸಾಧ್ಯ ಅಣ್ಣ ಪಂಡಂಡ ಪೂರ ಜನಕ್ಲನ ಸಹಕಾರ. ಈ ಒಂಜಿ ವಿಚಾರಗೆ ನಾನೊಂಜಿ ವಿಚಾರನ ಆಡ್ ಮಲ್ಪರ ಇಷ್ಟಪಡ್ಪು ಇಂಚಿನ ಪಂಡ 1999 ಕುಡ್ಲಡೆ ಒಂಜಿ ವಿಶ್ವ ಸಾರಸ್ವತ ಸಮ್ಮೇಳನ ಅಂಡ್ ಭಾರಿ ಒಂಜಿ ಮಲ್ಲ ಸಮ್ಮೇಳನ ಯಾನ ಸ್ವತಃ ಆ ಕಾರ್ಯಕ್ರಮದ ಭಾಗಿಯಾಯಿನ 16-19 ಡಿಸೆಂಬರ್ 16-19 ಆಯ್ನಂಚಿನ ಕಾರ್ಯಕ್ರಮ. ಆ ಕಾರ್ಯಕ್ರಮಗ ಮಸ್ತ್ ರೀತಿದ ಸಹಕಾರ ಅಪಗ ಪೂರ ಜನ ಸಾರಸ್ವತ ಸಮುದಾಯದ ಬೇತೆ ಬೇತೆ ಇಚ್ಚೆ ಪಂಡಿನ ದೈವಜ್ಞ ಸಮುದಾಯ ಇಪ್ಪು ಬೊಕ್ಕ ಇಂಚಿನ ಚಿತ್ರಾಪುರ ಸಮುದಾಯ ಇಪ್ಪು ಚಿತ್ರಾಪುರ ಸಾರಸ್ವತ ಉಲ್ಲಾಕ್ಲ ರಾಜಾಪುರಿ ಸಾರಸ್ವತ ಅಂಚೆ ಬೇತೆ ಬೇತೆ ಸಮುದಾಯದಕ್ಲ ಎಡ್ಡೆ ರೀತಿ ಸಹಕಾರ ಕೊಲ್ತದು. ಅವೇನ ವಿಶೇಷವಾದ ಮುಂಬೈದ ಆಲ್ ಇಂಡಿಯಾ ಸಾರಸ್ವತ ಕಲ್ಚರಲ್ ಆರ್ಗನೈಸೇಷನ್ ಫೌಂಡೇಶನ್ ಅಕ್ಲ ಆಯೋಜನೆ ಮಲ್ತಿನಂಚಿನ ಕಾರ್ಯಕ್ರಮದ ಸಂದರ್ಭಡ್ ಏತು ಒಂಜಿ ಎಡ್ಡೆ ಆಲೋಚನೆ ತುಲೆ ಅಕ್ಲನ ಒಂಜಿ 5 ನಿಮಿಷ ಉಂಡತ್ತ ಆಯೋಜಕರೇ ಎಂಕ್ಲ ಉಂಡು ಸರ್ ಉಂಡು ಪನ್ನಂಡ ಪಾತೆರ್ದು ಫೋನಾಗ ಉಂತಾರಂಚ ಆ ಕಾಲಘಟ್ಟದ ಆಯೋಜನೆ ಮಲ್ಪುನ ಒಂಜಿ ಸಂದರ್ಭಡ್ ಏತು ಎಡ್ಡೆ ಒಂಜಿ ಪುದರ್ ಕೊರಿಯರ್ ಪಂಡಂಡ ಇಡೀ ಕಾರ್ಯಕ್ರಮದ ಆ ಏರಿಯಾಗ ಸಾರಸ್ವತ ನಗರ ಪಂಡಂಡ ನಮ್ಮ ಸಾರಸ್ವತರ ಎಂಚಿನ ಕಾಶ್ಮೀರದ ಬತ್ತಿನ ಅಂದ್ ಬೊಕ್ಕ ಒಂಜಿ ವೇದಿಕೆಗೆ ಡಾಕ್ಟರ್ TMA ಪೈ ವೇದಿಕೆ ಎಂದು ಕೊರಿಯರ್. ಬಹುಶಃ ಮಸ್ತ್ ಜನಕ್ಲ ಗೊತ್ತಿಪ್ಪ ನೆಟ್ಟ ಇತ್ತನಕ್ಲ TMA ಪೈ ಮಣಿಪಾಲದ ಶಿಲ್ಪಿ ಇತ್ತೆ ಎಂಕ್ಲ ಮಣಿಪಾಲನ ವರ್ಲ್ಡ್ ಲೆವೆಲ್ ತೂವೊಂದುಲ ಪಂಡಂಡ ಆ ಕಾಲಘಟ್ಟದಾರಿ ಏತು ಆಲೋಚನೆ ಮಲ್ತದ ಆ ಒಂಜಿ ಶಿಕ್ಷಣ ಸಂಸ್ಥೆ ಆರೋಗ್ಯ ಸಾಮಾಜಿಕ ಕಾರ್ಯ ಮಲ್ಪರ ಒಂಜಿ ಎಂಚಿನ ಒಂಜಿ ಚಾತುರ್ಯತೆ ಮಲ್ತೆರಂದ ಬಹುಶಃ ಒಂಜಿ ಆಲೋಚನೆ ಮಲ್ತನಕ್ಲೆಗ ಅಂದಾಜ್ ಹಾಕೊಂಡು ಅಂಚನೆ ಅಮ್ಮೆಂಬಳ ಸುಬ್ಬರಾವ್ ಪೈ ವೇದಿಕೆ ಅಂದ್ ಇದೆ ಮಸ್ತ್ ಜನ ನೆಟ್ಟ ಇತ್ತನಕ್ಲೆಲ್ಲ ಕೆನರಾ ಸ್ಕೂಲ್ ಕಲ್ತಿಪ್ಪು, ಕೆನರಾ ಬ್ಯಾಂಕ್ ಬಗ್ಗೆ ಗೊತ್ತಿಪ್ಪು, ಅಂಚಿನ ಸಿಂಡಿಕೇಟ್ ಬ್ಯಾಂಕ್ ನಿಕ್ಲಿಗೆ ಪೂರ ಗೊತ್ತಿಪ್ಪು. ಅವು ಪೂರ ಕೊಡುಗೆ ಕೊಟ್ಟದಿನಂಚಿನ ಒಂಜಿ ಸಮುದಾಯ ಪಂಡನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ. ఒక ಸಾಹಿತ್ಯ ಕ್ಷೇತ್ರಕ್ಕೆ ಅಕ್ಲ ಅಪಗ ಕುರಿನಂಚಿನ ಪುದಾರ್ ರಾಷ್ಟ್ರಕವಿ ಮಂಜೇಶ್ವರ ಗೋವಿಂದ ಪೈ ದ್ವಾರ ಪಂಡಂಡ ಮಂಜೇಶ್ವರ ಅವೇ ಕೇರಳ ಇತ್ತಂಡಲ್ಲ ಎಂಕ್ಲಿನ ಅವು ದುಂಬು ಕಾಸರಗೋಡು ಪುರೆ ಒಟ್ಟಿಗೆ ಇತ್ತಿನ ಬೊಕ್ಕ ಭಾಷಾವಾರುಡವು ಕೇರಳ ಪೋಂಡ ಪಂಡಂಡ ಆಂಡಲ ಎಂಕ್ಲಿನ ಸಮುದಾಯದ ಸಾರಸ್ವತ ಪಂಡ ಈ ಲಿಟ್ರೇಚರ್ ಫೀಲ್ಡ್ ಕೊರ್ತಿನಂಚಿನ ಒಂಜಿ ಮಹಾನ್ ಸಾಧಕರ್ನ ಪುದರ್ ದ್ವಾರ ಅಂದ ಮಲ್ತೆರ್. ಬೊಕ್ಕ ಉಳ್ಳಾಲ ಶ್ರೀನಿವಾಸ ಮಲ್ಯ ಬಹುಶಃ ಮಸ್ತ್ ಜನಕ್ಲೆಗ್ ಈ ಪುದರ್ಪುರ ಗೊತ್ತುಂಡ ಇದ್ದಾಜಿ ಎಂಕ್ ಗೊತ್ತಿಜ್ಜಿ ಪಂಡಂಡ ಇತ್ತದ ಮಸ್ತ್ ಜನಕ್ಲೆಗ್ ಪಿರಾಪುರ ಏರ್ ಎಂಚಿನ ಮಲ್ತನ ಗೊತ್ತಿಜ್ಜಿ ಅಕ್ಲು ಕುರ್ನಂಚಿನ ಕೊಡುಗೆ ಹಿಡ್ದು ಇತ್ತೆ ಮಸ್ತ್ ಜನ NIT ಕಲ್ತೊಂದುಲ್ಲೇರು, ದೇಶ ವಿದೇಶದ ಒತ್ತ ಕಲ್ತೊಂದುಲ್ಲೇರು. ಅಂಚಿನ ಒಂಜಿ ಚಿಂತನೆ ಮಲ್ತಿನ ಆ ಕಾಲದ ಇಂಕ್ಲ ಶ್ರೀನಿವಾಸ ಮಲ್ಯ NMPT ಕೊಡುಗೆ ಇಪ್ಪು ಅವಲ 6ನೇ ಒಂಜಿ ಇಂಚಿನ ಚಿಂತನೆ ಬತ್ತಿನಂಚಿನ ಒಂಜಿ ಒಕ್ಕ ಕಾರ್ನಾಡ್ ಸದಾಶಿವರಾಯರ್ ಅಂಚನೆ ಕುಡುಪಿ ಶ್ರೀನಿವಾಸ ಶೇಣಿ ಭೋಜನ ಶಾಲೆ ಮಲ್ಲ ಒಂಜಿ ಹೋಟೆಲ್ ಉದ್ಯಮ ಮಾಡಿದ ಪುದರ್ ಪಣಿ ಹೆಸರು ಗಳಿಸಿದಂತ ಹೆಸರು. ಬೊಕ್ಕ ಏನ್ ಒಂಜಿ 2-3 ವಿಚಾರನ ಈ ಸಾರಸ್ವತ ಸಮುದಾಯ ಒಂಜಿ ಪಂಡ್ರ ಇಷ್ಟ ಮಲ್ಪೊಂದುಲ್ಲೆ ಅವು ಕುದ್ಮಾಲ್ ರಂಗರಾವ್ ಬಹುಶಃ ಮಸ್ತ್ ಜನಕ್ಲೆಗ್ ಆರೆನ ಈ ಸಾಮಾಜಿಕ ಕ್ಷೇತ್ರದ ಬೊಕ್ಕ ಆರ ಒಂಜಿ ಶಿಕ್ಷಣ ಕೊರ್ನಂಚಿನ ವಿಚಾರ ಮಸ್ತ್ ಜನಕ್ಲೆಗ್ ಗೊತ್ತಿಪ್ಪು. ಆರ್ ಸಮಾಜದ ಏಳಿಗೆಯನ್ನು ಬಯಸಿ ಸಮಾಜಕ್ಕೆ ಒಂದು ಶಿಕ್ಷಣ ಎಲ್ಲವೂ ತಲುಪಬೇಕೆನ್ನುವ ರೀತಿಯಲ್ಲಿ ಹೋರಾಟ ಮಾಡಿದವರು ಆರ್ ಮೂಲತಃ ಕಾಸರಗೋಡಿನ ಕುದ್ಮಾಲ್ದಾರ್. ಒಕ್ಕ ಏನಿತ್ತೆ ಪಣ್ಣಿನ ಲೆಕ್ಕ ಬಸ್ತಿ ವಾಮನಶೇಣೆ ಮಾಮ ಆರ್
ಸಾರಸ್ವತ ಸರದಾರ ಎಂಬಿನ ಬಿರುದು ಕೊರಿಯರ್ ಕೊಂಕಣಿ ಭಾಷೆಗೆ ಮಸ್ತ್ ಅಕ್ಲ ಸೇವೆ ಮಲ್ತೇರು. ಬೊಕ್ಕ ನನ್ನೊಂಜಿ ಪಣ್ಣನಂಚಿನ ವಿಚಾರ ಪಂಡ ಬಂಟ್ವಾಳ ವೈಕುಂಠ ಬಾಳೆಗ ಆರ್ ಮಿನಿಸ್ಟರ್ ಆದಿತ್ಯರು, ಲಾ ಮಿನಿಸ್ಟರ್ ಆದಿತ್ಯರು ಏಪಕ ಪಂಡ ಗೌರ್ಮೆಂಟ್ ಆಫ್ ಮೈಸೂರದ ಸಂದರ್ಭಡ್ ಆರ್ ಮಿನಿಸ್ಟರ್ ಆದಿತ್ಯರು ಏತ್ ಎಂಕ್ಲನ ಎಂಜಿನ ಈ ದಕ್ಷಿಣ ಕನ್ನಡ ಅಲ್ಪ ನೆಟ್ಟೆ ಎಂಚಿನ ಕೊಡುಗೆ ಕೊರ್ತಿನ ಪೂರ ಅವು ಸಮಾಜಗ್ ಪರ್ಸನಲ್ ಅಂದ್ ದಾಲೇಜ್ ಪೂರ ಸಮಾಜಗ್ ಇತ್ತೆ ನಿಕ್ಲೆ ಗೊತ್ತಿಪ್ಪು ಕರ್ನಾಟಕ ಬ್ಯಾಂಕ್ ಉಲ್ಲೆರ್ ಆಂಡ ಈ ಕಾರ್ಪೊರೇಷನ್ ಬ್ಯಾಂಕ್ ವಿಜಯ ಬ್ಯಾಂಕ್ ಸ್ಥಾಪನೆ ಆಯ್ನ ದಕ್ಷಿಣ ಕನ್ನಡ ಆಂಡಲ ಮಸ್ತ್ ಜನಕ್ಲೆ ಅವಕಾಶ ತಿಕ್ಕದಿಂದ ಇಂಚ ಬೇತೆ ಬೇತೆ ರೀತಿ ಎಂಕ್ಲನ ಸಮಾಜದ ಇಂಚಿನ ಒಂಜಿ ಬೇತೆ ಬೇತೆ ಸ್ಥಾನಡ್ ಇತ್ತಿನಕ್ಲ ಏತ್ ಎಂಕ್ಲನ ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಅಥವಾ ತುಳುನಾಡಗ ಒಂಜಿ ಸಹಕಾರ ಕೊರ್ರ ಆಪುಂಡ ಆತ ಸಹಕಾರ ಕೊರ್ತೇರು ಅಥವಾ ಕೊರೊಂದುಲ್ಲೇರು. ಯಾನ್ ಇಂದು ಒಂಜಿ ಅಲ್ಪ ಆ ಸಮ್ಮೇಳನ ಇತ್ತಿನ ಪುದರಂದೆತ್ತು ಐಕ ಆಡಿಂಗ್ ಇನ್ಫಾರ್ಮೇಶನ್ ಕೊರ್ನ ಪಂಡ ಮಸ್ತ್ ಜನ ಬೇತೆ ರೀತಿಯ ಸೇವೆ ಮಲ್ತ ದಿಪ್ಪು ಒಲ್ಪಾಂಡೆ ಏನು ಒಂಜಿ 2-3 ಹೆಸರನ್ನು ಬಿಟ್ಟಿದೆ ಅಂತ ಹೇಳಿದ್ರೆ ಯಾರು ಏನು ತಪ್ಪು ತಿಳ್ಕೊಳ್ಬಾರ್ದು ಏನೋ ವಿಚಾರ ನಾನಿಲ್ಲಿ ನಿಮ್ಮಲ್ಲಿ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಈತ ಪೂರ ಆಯ್ನ ಬೊಕ್ಕ ಇತ್ತೆ ಹೊಸ ಎಂಚಿನ ಒಂಜಿ ಪ್ರಭಾವ ಅವೊಂದುಂಡು ತುಳುನಾಡದ ಪ್ರಭಾವ ಪಂಡ ಯಾನ್ ಅಬ್ಸರ್ವೇಷನ್ ಮಲ್ತಿನ ರಡ್ಡೆ ವಿಚಾರ ಕೊಂಕಣಿ ಯಕ್ಷಗಾನ ಕನ್ನಡ ಇಡ್ತಿನ ಪುರಾಜನಗಳು ಗೊತ್ತುಂಡು. ತುಳು ಯಕ್ಷಗಾನ ಬತ್ತಂಡು ಬೊಕ್ಕ ಕುಡ್ಲ ಬೊಕ್ಕ ಉಡುಪಿದ ರೀತಿನ ಐತಾಳ್ ಅಕ್ಲ ಫ್ಯಾಮಿಲಿ ದಕ್ಲ ಇಂಗ್ಲಿಷ್ ಯಕ್ಷಗಾನ ಮಲ್ತೇರು. ಅಂಚನೆ ಇತ್ತೆ ಒಂಜಿ ಹೊಸ ಸೇರ್ಪಡೆ ಪಂಡ ಕೊಂಕಣಿ ಯಕ್ಷಗಾನ. ಕೊಂಕಣಿ ಇಡಲ ಯಕ್ಷಗಾನ ಮಲ್ಪಿನ ಅಂಚಿನ ಒಂಜಿ ಪ್ರಯತ್ನ ಆವೊಂದುಂಡು. ಒಂಜಿ 2-3 ಸಂದರ್ಭಡು ಯಕ್ಷಗಾನ ಪ್ರದರ್ಶನ ಆತಂಡು ಎಡ್ಡೆ ರೀತಿ ಆ ಇಂಚಿನ ಕೊಂಕಣಿ ಯಕ್ಷಗಾನ ಇಂದು ಪೂರ ತುಳುನಾಡದ ಒಂಜಿ ಸಂಸ್ಕೃತಿದ ಪ್ರಭಾವ ಇತ್ತೆ. ತುಳು ಯಕ್ಷಗಾನ ದಕ್ಷಿಣ ಕನ್ನಡದ ಒಂಜಿ ಮುಖ್ಯ ಕಲೆ. ಆ ಕಲೆಟ್ ಒಂಜಿ ಕೊಂಕಣಿ ಭಾಷೆದ ಪ್ರಯೋಗ ಮಲ್ಪಿನ ಒಂಜಿ ಪ್ರಯತ್ನ ಎಂಕ್ಲನ ಸಮಾಜದ ಮಲ್ತೊಂದುಲ್ಲೆರ್. ಅಂಚನೆ ಮಸ್ತ್ ಜನಕ್ಲೆಗ್ ಗೊತ್ತಿಪ್ಪು ಈ ಗೊಂಬೆ ಆಟ ಭಾಸ್ಕರ್ ಪೈಮಾಮ್ ಅಕ್ಲ ಮಸ್ತ್ ಗೊಂಬೆ ಆಟಗ ಇಂಚಿನ ಎಫರ್ಟ್ ಮಲ್ತದ ದೇಶ ವಿದೇಶದ ಅಕ್ಲನ ಕಾರ್ಯಕ್ರಮ ಆವೊಂದುಂಡು. ಬೊಕ್ಕ ಇತ್ತೆ ನನ್ನೊಂಜಿ ಇತ್ತೆ ಪಂಡ ಒಂಜಿ 4 ವರ್ಷದ ಅಥವಾ ಒಂಜಿ 7-8 ವರ್ಷದ ನನ್ನೊಂಜಿ ಸೇರ್ಪಡೆ ಆತಿನ ಪಂಡ ಪಿಲಿವೇಷ. ನಿಕ್ಲೆಗ್ ಪೂರ ಗೊತ್ತಿಪ್ಪು ನವರಾತ್ರಿ ಸಂದರ್ಭದ ಪಿಲಿವೇಷ ಒಂಜಿ ಈತ ಜನ ಅವು ಬೇತೆ ಬೇತೆ ಕಾರಣಕ್ ಪಾಡುನಂಚಿನ ಒಂಜಿ ಸಂಪ್ರದಾಯ ಎಂಗ್ಲನ್ನ ದಕ್ಷಿಣ ಕನ್ನಡ ಉಂಡು. ಅಂಚನೆ ಇತ್ತೆ ಒಂಜಿ 4 ಅಥವಾ ಒಂಜಿ 7-8 ವರ್ಷದ ಎಂಗ್ಲನ GSP ಸಮುದಾಯದ ಜವಣೆರ್ ಪಿಲಿವೇಷ ಪಾಡದು ಆ ತ್ರಾಸಿಗೆ ಓಡಂಚಿನ ಒಂಜಿ ಹೆಜ್ಜೆ ಪಾಡದು ಆ ಒಂಜಿ ಪೊರ್ಲುದ ಇಂಚಿನ ನೃತ್ಯ ತೂಯರ ಭಾರಿ ಒಂಜಿ ಸೋಕಾಪುಂಡು. ಮಸ್ತ್ ಜನ ತೂದಿಪುರ ನೋಡಿರ್ಲು ಬಹುದು. ಇಂಚ ಎಂಗ್ಲನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜ ಬೇತೆ ಬೇತೆ ರೀತಿಡ್ ಕೊಡುಗೆ ದಕ್ಷಿಣ ಕನ್ನಡ ಕೊರ್ತ ಅಂಚನೆ ಕೊರೊಂದುಲ್ಲ. ಬೊಕ್ಕ ಯಾನೊಂಜಿ ಪನ್ಪುಣ ಇಂದೊಂಜಿ ಕೃತಜ್ಞತಾ ಭಾವ ಇಂಕ್ಲ ಕೊರೋಡೆ ದಾಯಕ್ ಪಂಡ ವಲಸೆ ಬತ್ತಿನಂಚಿನ ಒಂಜಿ ಕುಟುಂಬಗ ರಾಜಾಶ್ರಯ ಕೊರ್ತುದು ಎಂಕ್ಲೆನ ಜನಕ್ಲೆಗ್ ಪೂರಾ ನಿಕ್ಲೆನ ಜನಕ್ಲೆ ಪಂಡ ಆ ಕಾಲಘಟ್ಟದ ಪನ್ಪುನ ಪೂರಾ ಜನಕ್ಲೆಗ್ ಎಂಕ್ಲೆನ ಒಂಜೆ ಪಂಡನ ಒಂಜಿ ಎಂಚಿನ ಮನಸ್ಥಿತಿ ಹಿಡ್ದು ಎಂಕ್ಲೆಗ್ ಭಾರಿ ಒಂಜಿ ಅವಕಾಶ ಕೊಡು. ಎಂಕ್ಲೆನ ದೇವಸ್ಥಾನ ಭಾರಿ ಪಂಡ ಬೆಳ್ತಂಗಡಿ, ಪುತ್ತೂರು, ಉಪ್ಪಿನಂಗಡಿ, ದಕ್ಷಿಣ ಕನ್ನಡ, ಕುಡ್ಲ, ಮುಲ್ಕಿ ಅಂಚ ಪೂರ ಉಡುಪಿ ಪೂರ ಪಡುಬಿದ್ರೆ ಮುಡುಬಿದ್ರೆ ఒక ಪೂರ ಪ್ರದೇಶದ ಇಂಚಿನ ದೇವಸ್ಥಾನಕ್ಕೆ ಪೂರ ಇಂಚಿನ ತುಳುನಾಡದ ಬೇತೆ ಬೇತೆ ಇಂಚಿನ ಸಮುದಾಯದಕ್ಲಿನ ಸಹಕಾರ ಎಂಕ್ಲಿನ ಸಹಕಾರ ಪೂರ ಎಡ್ಡೆ ರೀತಿ ಅವೊಂದಿಲ್ಲ. ಬೊಕ್ಕ ಹುಟ್ಟಿನಂದಿನಿಂದ ಸಾಯುವವರೆಗೆ ಒಂಜಿ ಪಾತ್ರ ಪಂಡ ಹುಟ್ಟಿನಂದಿಂದ ಸಾಯುವವರೆಗೆ ತುಳುನಾಡದ ಬೇತೆ ಬೇತೆ ಸಮುದಾಯದ ಸಹಕಾರ ಹಿಡ್ದು ನಮ್ಮ ಜೀವನ ಮಲ್ತೊಂದುಲ್ಲ ಎನ್ನುವ ವಿಚಾರ ಯಾನ್ ಈ ಸಂದರ್ಭ ಪಂಡ್ರ ಇಷ್ಟ ಮಲ್ತೊಂದುಲ್ಲೆ. ಯಾನ್ ಪನ್ಪುಂಡ ಅಂಡ ಈ ಕುಡ್ಲದ ಮಲ್ಲಿಗೆ ಐಕ್ ದಾರ
ಅವು ಎಂಚ ರಡ್ಡ ಇಂದು ಮಲ್ತಿನ ಎಡ್ಡೆ ಒಂಜಿ ಮಲ್ಲಿಗೆ ಹಾರ ಹಾಪುಂಡ ಅಂಚನೆ ಎಂಕ್ಲನ ತುಳುನಾಡು ಬೊಕ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜ ಈತ ಪಂಡದ ಎನ್ನ ಅಭಿಪ್ರಾಯನ ಈ ಸಂದರ್ಭದ ಹೇಳಲಿಕ್ಕೆ ಅವಕಾಶ ಮಲ್ತಿ ಕೊರ್ತಿನ ಪೂರ ಆಯೋಜಕರಿಗೆ ಅನ್ನ ಸೊಲ್ಮೆಲ್ ಪಂಡ್ರ ಇಷ್ಟಪಡುವೆ. ನಮಸ್ಕಾರ. ಕಾಶ್ಮೀರದ ಬತ್ತದ ದಕ್ಷಿಣ ಮುಟ್ಟ ಬಡರ್ನ ಗೌಡ ಸಾರಸ್ವತ ಸಮುದಾಯದ ಬಗ್ಗೆ ಅಂಚನೆ ಅಖಿಲ್ನ ತುಳುನಾಡಿಗೂ ಕೊರ್ತಿನ ಕೊಡುಗೆದ ಬಗ್ಗೆ ఒక ತುಳುವೇರ ಬೊಕ್ಕ ಗೌಡ ಸಾರಸ್ವತ ಸಮುದಾಯದ ಅನ್ಯೋನ್ಯತೆದ ಬಗ್ಗೆ ಬಾರಿ ಪೊರ್ಲುಡು ತೆರಿಪಾಯಿನ ಶ್ರೀ ಪರಶುರಾಮ ಕಾಮತ್ ಮೇರೆಗೆ ಉಡಲದಿಂಜಿನ ಸೊಲ್ಮೇಲು ಸರ್. ನನ್ನ ದುಂಬಗ್ ಈ ಕಜ್ಜೆಡ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಉಪ್ಪುನ ಶ್ರೀಮತಿ ಪೂರ್ಣಿಮಾ ಸುರೇಶ್ ಮೇರೆನ ಬಗ್ಗೆ ಒಂಜಿ ಕಿರು ಪರಿಚಯ. ಉಡುಪಿ ಜಿಲ್ಲೆದ ಹಿರಿಯಡ್ಕದಾರಾಯನ ಪೂರ್ಣಿಮಾ ಸುರೇಶ್ ಕನ್ನಡ ಸಾಹಿತ್ಯ ಬೊಕ್ಕ ಪತ್ರಿಕೋದ್ಯಮ ಸ್ನಾತಕೋತ್ತರ ಪದವಿ ಇದ್ದಾರೆ. ಕನ್ನಡ ಕೊಂಕಣಿ ಬಾಸಲೆಡ್ ಕಿರುತೆರೆ ನಾಟಕ ಸಿನಿಮಾ ಬೊಕ್ಕ ಸಾಹಿತ್ಯ ಕ್ಷೇತ್ರಡ್ ಸುಮಾರು 25 ವರ್ಷದಿಂದ ಸಕ್ರಿಯವಾದುಲ್ಲೇರು. ಮಂಗಳೂರು ಆಕಾಶವಾಣಿಡ್ ನಾಟಕದ ಬಿ ಗ್ರೇಡ್ ಕಲಾವಿದೆ. ಕನ್ನಡ ಬೊಕ್ಕ ಕೊಂಕಣಿ ಭಾಷೆಲೆಡ್ ಸುಮಾರು 25 ನಾಟಕಲ ಜಾಸ್ತಿ ನಾಟಕಲಡ್ ದೇಶ ವಿದೇಶಡ್ ಪ್ರದರ್ಶನ ಕೊಡ್ತೀರು. ಮೆರೆನ ಅಕ್ಕನಂತೊಬ್ಬಳು ಅನುರಕ್ತೆ ಪಂಪುನ ಕವನ ಸಂಕಲನಗ್ ಶಿವಮೊಗ್ಗ ಕರ್ನಾಟಕ ಸಂಘ JSS ಕಾವ್ಯ ಪ್ರಶಸ್ತಿ ಅಂಚನೆ ಸಾಹಿತ್ಯ ಪರಿಷತ್ ಗೌರಮ್ಮ ಹಾರ್ನಹಳ್ಳಿ ಮಂಜಪ್ಪ ದತ್ತಿ ಪ್ರಶಸ್ತಿ ದೊರೆತುದುಂಡು. ಅರೆನ ಒಟ್ಟು ಸಾಹಿತ್ಯದ ಸಾಧನೆಗೆ ಅರೆಗ್ DS ಮ್ಯಾಕ್ಸ್ ಪ್ರಶಸ್ತಿ ಸಿಕ್ಕುದುಂಡು. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕೊಂಕಣಿ ಪೀಠದ ಸದಸ್ಯರು ಆರು. ಮೇಡಮ್ ಈ ಲೇಸದ ಬಗ್ಗೆ ಎಡ್ಡೆಪ್ಪದ ಸಂದೇಶನ ಕೊರಡೊಂದು ಈ ಪೊರ್ತುಡು ಭಿನ್ನೈತ ಮಂತೊಂದುಲ್ಲೆ. ಇದು ಮುಟ್ಟ ಮಸ್ತ್ ಶೋಕುಡು ಕಾಮತ್ ನಮ್ ಪರಿಶ್ರಮ ಕಾಮತ್ ಮಸ್ತ್ ಶೋಕುಡು GSP ಸಮುದಾಯದ ಇತಿಹಾಸ ಎಂಕಲ್ನ ಸಮುದಾಯದ ನಡವಳಿಕೆ ಆಚಾರ ವಿಚಾರ ಉಣಸು ತಿನಸು ఒక ಸಾಮಾಜಿಕವಾದ ಎಂಕಲ್ನ ಸಮಾಜಡ್ ಏರ್ಪೂರ ಸೇವೆ ಮಲ್ದೆರ ಸಮಾಜಕ್ಕೆ ಕೊರ್ತಿನ ತುಳು ನಾಡಿಗೆ ಕೊರ್ತಿನ ಕಾಂಟ್ರಿಬ್ಯೂಷನ್ ಒಂದು ಪೂರ ವಿಷಯ ಮಸ್ತ್ ಸಮಗ್ರವಾದ ಪಂತೀರ್. ಅರೆಗೂ ಫಸ್ಟ್ ಅಭಿನಂದನೆ ಪಂದು ಆರ್ ಪಂತಿನ ವಿಷಯಡೆ ಕೆಲವು ವಿಷಯ ಬಿಡ್ದು ಬೋದು ನಾವು ಒಂಜಿ ಎರಡು ವಿಷಯ ಯಾನು ಆಡ್ ಮಲ್ಪರಿಗೆ ಇಷ್ಟ ಮಲ್ಪೆ. ಒಂಜಿ ಸಾಮಾಜಿಕ ಸುಧಾರಣೆ GSP ಸಮುದಾಯ ಪಂಡ ಆರೋಗ್ಯ ಶಿಕ್ಷಣ ಸಾಮಾಜಿಕ ಪರಿವರ್ತನೆ ಸ್ವಾತಂತ್ರ್ಯ ಹೋರಾಟ ಪೂರೈಕ್ಲ ಅಗಲ್ಲನೆ ಆದ ಒಂಜಿ ಕಾಂಟ್ರಿಬ್ಯೂಷನ್ ಕೊಡ್ತೀನಿ ಅಂಚಿನ ಮಸ್ತ್ ಭಾವನಾತ್ಮಕವಾದ ಮಸ್ತ್ ಸಿರಿವಂತಿಗೆ ಪುನಃ ಸಮಾಜ ಪಂಡ ಎಂಕಲ್ನ GSP ಸಮಾಜ. ಸಾಮಾಜಿಕ ಪರಿವರ್ತನೆ ಇತ್ತೆ ಕುದ್ಮಲ್ ರಂಗರಾವ್ ಆಗಲ್ಲ ವಿಷಯ ಪಂಡೇರು. ಕುದ್ಮಲ್ ರಂಗರಾವ್ ಆರು ಸಾಮಾಜಿಕವಾದ ಪರಿವರ್ತನೆ ಪಂಡ ಆ ಕಾಲಡ್ ಹರಿಜನ ಅಗಲಿಗೆ ಪೂರ ಉಲೈ ಬರ್ರಗಿತ್ತಜಿ ಅಂಚಿನ ಸಮಯಡಾಗಲು ಪೂರ ಕಡೆ ಅಗಲಿಗ್ಲ ಆತೇ ಸ್ಥಾನಮಾನ ತಿಕ್ಕುಡು ಪಂದು ಹೋರಾಟ ಮಲ್ದಿನಾರು ಮಾತ್ರತ್ ಅದ ಮುಟ್ಟ 50-60 ಆ ಟೈಮ್ ದೇವಸ್ಥಾನ ಜಾತ್ರೆ ಪೂರ ಅವನಗ ಪೂರ ಜನಕ ಪಂಕ್ತಿ ಭೋಜನ ಬೇತೆ ಜಾತಿದಾಗಲ ಪೂರ ಬೇತೆನೆ ಪಂಕ್ತಿ ಭೋಜನ ಇತ್ತಿಂಡು. ಫಸ್ಟ್ ಟೈಮ್ ಅವೇನು ಪಂಕ್ತಿ ಭೋಜನ ಏಕ ಪಂಕ್ತಿ ಭೋಜನ ಮಲ್ತಿನ ಓಂಡ ಸಮಾಜ ಇತ್ತಿಂಡ ಅವು GSP ಸಮಾಜ. ಎಂಕಲ್ನ ಸಮಾಜಡು ಅವು ಒಂದೇ ಸಾಲಡು ಪುರಾ ಜನಕ್ಲನ್ನು ಕುಲ್ಲಾದು ಪಂಕ್ತಿ ಭೋಜನ ಮಲ್ತಿನಂತ ಅಂಚಿನ ಸಮಾಜ. ಬಕ ಆರೋಗ್ಯ ವಿಷಯದಂತೂ ಎಂಕಲ್ ಮಸ್ತ್ ಕಾಂಟ್ರಿಬ್ಯೂಷನ್ ಕೊಡ್ತೀನಿ. ಮಣಿಪಾಲ ಕಾಲೇಜ್ ಇಪ್ಪು ಅವು ಇತ್ತಿದ ಕಾಲೇಜದ ವಿಷಯ ಪನ್ಪುನತ್ತು 50-60 ಅದಾಗಲ್ಲ ಅದಕ್ಕೆ ಪೂರ ಆಸ್ಪತ್ರೆ ಪೂರ ಇತ್ತಜಿ ಜನಕ್ಲಿಗೆ ಮಸ್ತ್ ಕಷ್ಟ ಮಸ್ತ್ ಬಡವರಿನ ಸಂಖ್ಯೆ ಮಸ್ತ್ ಜಾಸ್ತಿ ಇತ್ತು. ಅಂಚಿನ ಸಮಯಡು ಉಚಿತ ವೈದ್ಯಕೀಯ ನೆರವು ಸಹಾಯ ಮಲ್ಪುನ ಏರಣ್ಣ ಮಲ್ದಿನ ಅಂಚಿನ ಕೆಲಸ ಮಲ್ತಿನ ಇತ್ತಿನ ಅವು ಮಣಿಪಾಲ ಫ್ಯಾಮಿಲೀಸ್ ಬಕ ಅಮ್ಮಂಗಳ ಸುಬ್ಬರಾವತ್ತು ಮಣಿಪಾಲ ಫ್ಯಾಮಿಲೀಸ್ ಬಕ್ಕ ಪಾಂಗಳ ಫ್ಯಾಮಿಲೀಸ್ ಆರೋಗ್ಯ ಶಾಲಾ ಪಂದು ಆಯುರ್ ಶಾಲಾ ಪಂದು ಆ ಟೈಮ್ 50s ಒಂಜಿ ಆಯುರ್ವೇದಿಕ್ ವೈದ್ಯಕೀಯ ಸೌಲಭ್ಯ ಜನಕ್ಲೆಗ ಕೊರೊಂದಿತ್ತಿರು ಒಂದು ಬಕ್ಕ ಶೈಕ್ಷಣಿಕವಾದ್ಲ ಅಂಚನೆ ಮಣಿಪಾಲದ ಯಶೋಗಾದೆ ಬುಂಡಲ ಮಸ್ತ್
ಪ್ರತಿಯೊರು ಎಜುಕೇಶನ್ ಬೋರ್ಡ್ ಬಂದು ಮಸ್ತ್ ಶಾಲೆ ಪೂರ ಕಟ್ಟದ ಪಡ್ದಿನ ತುಳುನಾಡು ಇತ್ತಿಂಡ ಅವು ಫಸ್ಟ್ ಲೈನ್ ಬರ್ಪುನ GSP ಸಮುದಾಯನೇ ಮಸ್ತ್ ಜನಗಳಿಗೂ ಅದಾಗ ಶಾಲೆ ಪೂರ ಕಟ್ಟಿದಿರು. ಒಂದೆಟ್ಟು ಅಮ್ಮೆಂಗಳ ಸುಬ್ಬರಾವ್ ಪೈ ಅಗುಲು ಸುಮಾರು 50s ಒಂದು 14 ಶಾಲೆ ಆ ಟೈಮಡು ಪ್ರಾಥಮಿಕ ಬಕ್ಕ ಪ್ರೌಢಶಾಲೆ ಅದಾಗ ಎಜುಕೇಶನ್ ಪೂರ ಇತ್ತುಜಿ. ಅಂಚಿನ ಸಮಯಡು ಶಾಲೆ ಪೂರ ಉಚಿತ ಶಿಕ್ಷಣ ಬೋರ್ಡ್ ಬಂದು ಶಾಲೆ ಪೂರ ಕಟ್ಟದು ಕೊರ್ತಿನಾರು. ಬಕ್ಕ ಸ್ವಾತಂತ್ರ್ಯ ಹೋರಾಟ ಹಿಸ್ಟ್ರಿಗೆ ಎತ್ತಂಡ ಐಟ್ಲ ಎಂಕಲ GSP ಸಮುದಾಯದ ಕೊಡುಗೆ ಮಸ್ತ್ ಮಲ್ಲ ಉಂಡು. ಅವು ಪಂಚರತ್ನ ಫ್ಯಾಮಿಲಿ ಇಪ್ಪು ಅವೇನ್ ಪೂರ ಬಿಡುದು ಎಂಕ್ ಮಸ್ತ್ ಇತಿಹಾಸಡು ಒಂಥರ ಡಾರ್ಕ್ ಕತ್ತಲೆಡು ಕುಲ್ದಿನ ಪನಲ್ಲಿ ಓ ಪಂಡ ಕಟ್ಪಾಡಿ ಫ್ಯಾಮಿಲಿ ಆ ಸಮಯ ಸ್ವಾತಂತ್ರ್ಯ ಹೋರಾಟಗೂ ಒಂಜೇ ಫ್ಯಾಮಿಲಿದ ಒಂಜಿ 20 ಜನ ಪೊಂಜೋಲು ಸೇರ್ದು ಅಗಲು ಸ್ವಾತಂತ್ರ್ಯ ಬೋರ್ಡ್ ಬಂದು ರಸ್ತೆಗೆ ಬೈದು ರೋಡ್ ಶೋ ಮಲ್ದಿತ್ತೇರು ಪೊಂಜೋಲು. ಅವು ಇತಿಹಾಸ ಓಲ್ಲ ಎಂಕಲೆಗ್ ತಿಕ್ಕೊಂದಿಜ್ಜಿ ಒಂದು ಪುರ ಎಂಕುಲು ದಾಖಲ್ ಮಲ್ಪುನಂಚಿನ ವಿಷಯ. ಬಕ್ಕ ಸಾಹಿತ್ಯ MN ಕಾಮತ್ ವಿಷಯ ಐತೆ ಪರಿಶ್ರಮ್ ಸರ್ ಪಂಡೇರ್ ಆರ್ ಸಾಹಿತ್ಯ ಕೊರ್ತಿನ ಆರು ಸಾಧಾರಣ ಒಂಜಿ ಕವಿಯತ್ ಪಂಜೆ ಮಂಗೇಶ್ರಾವ್ ಇಪ್ಪು ಮಲ್ಲ ಮಲ್ಲ ಕವಿನಗಲ ಸಾಲಡು ಉಂತು ಲಕ್ಕ ಇತ್ತಿನ ಮಲ್ಲ ಕವಿ ಎಂಕಲೆಗೆ ಆತ್ ಸಾಹಿತ್ಯ ಎಂಕಲೆಗೆ ಚಿರಪರಿಚಿತ ಆದಿಜ್ಜಿ. ಆರ ಬರೆತಿನ ಸಾಹಿತ್ಯ ಒಂಜಿ ಪದ ಉಂಡು ಅವು 1,000 ಶಾಲೆಗೂ ಪ್ರಾರ್ಥನಾ ಗೀತೆ ಆದ ಪನೊಂದಿತ್ತೇರು. ಎಲ್ಲಿ ಮನ ಕಳುಕುವುದು ಅಲ್ಲಿ ತಲೆ ಬಾಗಿಹುದು ಪಂಪಿನ ಪದ್ಯ ಅವು ಒರಿಜಿನಲ್ ಬೆಂಗಾಲಿ ರವೀಂದ್ರನಾಥ್ ಠಾಗೋರ ಬರೆತಿನ ಪದ್ಯ. ಅರ್ನ ಗೀತಾಂಜಲಿ ಸಂಕಲನ ಉಂಡು. ಅರೆಗೆ MN ಕಾಮತ್ ಅರೆಗೆ ಬೆಂಗಾಲಿ ಭಾಷೆ ಎಲ್ಲ ಗೊತ್ತಿತ್ತು ಅಂಚಾದಾರು ಅವೇನು ಸಮರ್ಥವಾದ ಕನ್ನಡಗ ಅನುವಾದ ಮಲ್ತದು. ಕನ್ನಡ ಭಾಷೆಗೆ ಕನ್ನಡ ಸಾಹಿತ್ಯ ಒಂಜಿ ಮಲ್ಲ ಮಸ್ತ್ ಶೋಕದ ಒಂಜಿ ಕೊಡುಗೆ ಕೊಡ್ತೇರು. ಅವೇನು ಮಸ್ತ್ ಶಾಲೆ ಜೋಕ್ಲು ಪ್ರಾರ್ಥನಾ ಗೀತೆ ಆದ ಪೂರ ಪನೊಂದುಲ್ಲೇರು. ಸಾಮಾಜಿಕ ಪರಿವರ್ತನೆ ಇಪ್ಪು, ಆರೋಗ್ಯ ಇಪ್ಪು, ಬ್ಯಾಂಕಿಂಗ್ ದ ವಿಷಯಕ್ಕೆ ಎತ್ತಂಡ ಇತ್ತೆ ಪರಿಶ್ರಮ್ ಸರ್ ಪಾಂಡೇರ್ ಐನ್ ಬ್ಯಾಂಕ್ GSP ಸಮುದಾಯದಾಗಲು ಸ್ಥಾಪನೆ ಮಲ್ತೇರು ಬಂದು ಈ ಕಾರ್ಪೊರೇಷನ್ ಬ್ಯಾಂಕ್ ಬಕ್ಕ ಕೆನರಾ ಬ್ಯಾಂಕ್ ದ ವಿಷಯ ಪಂಡ ಒಂದೇನು ಬುಡ್ದು ಐನ್ ಬ್ಯಾಂಕ್ ಎಂಕಲ್ನ GSP ಸಮುದಾಯ ತುಳು ನಾಡು ಕೊರ್ತಿನುಂಡು. ಪಾಂಗಳ ಸಹಕಾರಿ ಬ್ಯಾಂಕ್ ಇಪ್ಪಡು ಬಕ್ಕ 4 ಬ್ಯಾಂಕ್ ಅವು ಬಕ್ಕ ಫ್ಯೂಚರ್ಡ್ ಸಿಂಡಿಕೇಟ್ ಬ್ಯಾಂಕ್ ಬಕ್ಕ ಕೆನರಾ ಬ್ಯಾಂಕ್ ಒಟ್ಟು ಮರ್ಜಾತನು ಒಂದು ಪುರ ಬಕ್ಕ ದೇಶಡೆ ಓಲಂಡ 2-3 ಕಿಲೋಮೀಟರ್ ಒಂಜಿ ರಾಷ್ಟ್ರೀಕೃತ ಬ್ಯಾಂಕ್ ಉಂಡು ಪಂಡ ಅವು ತುಳುನಾಡು ಐಕ್ ಮಲ್ಲ ಕಾಂಟ್ರಿಬ್ಯೂಷನ್ ಏನಂಡ ಕೊರ್ತಿನ ಉಂಡಂಡ ಅವು GSP ಸಮುದಾಯ. ಒಂದು ವ್ಯಾವಹಾರಿಕ ವಾಣಿಜ್ಯ ಬಕ್ಕ ವ್ಯವಹಾರ ಒಂದಕ್ಕೆ ಕೊಡ್ತೀನಿ. ಕಲೆ ಸಾಹಿತ್ಯ ಅಂಜೆ ಕಲೆ ಸಾಹಿತ್ಯ ಮತ್ತೆ ಒಟ್ಟಾರೆ ಸಾರಸ್ವತ ಸಮಾಜಕ್ಕೆ ತನ್ನಡ ಹಾಕೊಂಡು ಉಂದತ್ತಂದೆ ಪಂಜೆ ಮಂಗೇಶ್ರಾವ್ ಅರೆನ ಪುಳ್ಳಿ ಇತ್ತೆ ಹಿಂದಿ ಸಿನಿಮಾದ ಅವ್ರಿ ಪ್ರಸಿದ್ಧ ಆಕ್ಟರ್ ಅಮೀರ್ ಖಾನ್ ಅರೆನ ಬುಡಿದೆ ಕಿರಣ್ ರಾವ್ ಆರ್ ಪಂಜೆ ಮಂಗೇಶ್ರಾವ್ ಅರ್ನ ಪುಳ್ಳಿ GSP ಸಮುದಾಯ ಆರ್ ಇಂಚನೆ ಅವೇನು ಬುಡದ ಸಾರಸ್ವತ ಪತ್ತನ ಮಸ್ತ್ ಜನ ಗಿರೀಶ್ ಕಾಸರವಳ್ಳಿ, ಗಿರೀಶ್ ಕಾರ್ನಾಡ್, ರೋಹಿಣಿ ಹಟ್ಟಂಗಡಿ, ದೀಪಿಕಾ ಪಡುಕೋಣೆ ಇಂಚ ಮಸ್ತ್ ಮಲ್ಲ ಎಂಕಲೆಗ್ ಪುದರ್ ಮಲ್ತೇನೆ. ಶ್ಯಾಮ್ ಬೆನಗಲ್ ಅರ್ನ ಮೆಗ್ದಿಲ ಮಲ್ಲ ಸಾಹಿತಿ ಅನ್ನ ಪುದರಿತ್ತೆ ಎಂಕ್ ಮದ ತಗೊಂಡು ಅರ್ನ ಮೆಗ್ದಿ ಸಮೇತ ಮಲ್ಲ ಸಾಹಿತಿ ಆದಿತ್ತೇರು. ಇಂಚ ಕಲೆ ಸಾಹಿತ್ಯ ಒಂದೇ SV ಕೊಡುವ ಆ ಟೈಮ್ ನವಭಾರತ ಪತ್ರಿಕೆ ಮಲ್ತಿನಂತೆ SV ಕೊಡುವ ಬಕ್ಕ ಟ್ರಾನ್ಸ್ಪೋರ್ಟ್ ಲೈನ್ ಉಪೇಂದ್ರ ನಾಯಕ್, ಗೋವಾ ಸ್ವಾತಂತ್ರ್ಯ KV ಕಾಮತ್, ಏಷ್ಯನ್ ಡೆವಲಪ್ಮೆಂಟ್ ಬ್ಯಾಂಕ್ ಆಯ್ತಾ ಫಸ್ಟ್ ಚೇರ್ಮನ್ ಆದಿತ್ತೇರು. ಅಮ್ಮಂಗಳ ಸುಬ್ಬರಾವ್ ಸಾಮಾಜಿಕ ಪರಿವರ್ತನೆ TA ಪೈಪು, ಮೊಳಹಳ್ಳಿ ಶಿವರಾಮ ಇಪ್ಪು, ಸಹಕಾರ ಚಳವಳಿ ಕಮಲಾದೇವಿ ಚಟ್ಟೋಪಾಧ್ಯಾಯ ಇತ್ತೆದ ನಂದನ್ ನೀಲಕಿಣಿಪ್ಪು, ಶಿಕ್ಷಣ ಕೆನರಾ ಕಾಲೇಜ್, ಮಣಿಪಾಲ ಅಕಾಡೆಮಿ ಸರ್ ಮಸ್ತ್ ಪಂತೀರ ಸರ್ ಸಂಗೀತ ಕಲೆ ಸಂಗೀತದ ಬಿಡಾರಾಮ್ ಕೃಷ್ಣಪ್ಪ ಅರ್ನಪುದಿಪ್ಪು, ಗುರುದಾಸ್ ಶೆಣೆ ಇಪ್ಪು, ಮಾಯಾರಾವ್ ಇಪ್ಪು ಮಿಗುಲ್ ಪೂರ ಸಾರಸ್ವತ್ ಬಕ್ಕ
GSP ಸಮುದಾಯಡ್ ಬತ್ತಿನಗುಲು ಕಾರ್ನಾಡ್ ಸ್ವಾತಂತ್ರ್ಯ ಹೋರಾಟ ಕಾರ್ನಾಡ್ ಸದಾಶಿವರಾವ್, ವೈಕುಂಠ ಬಾಳಿಗ, ಶ್ರೀನಿವಾಸ್ ಮಲ್ಯ, ಮೊಗಲ್ನಪುರ ಗೊತ್ತುಂಡು. ಐತು ಒಟ್ಟು ಆಡಳಿತದ ಲೆಂತುಂಡ ಬೆನಗಲ್ ರಾಮರಾವ್ ಇಪ್ಪು, ರಿಸರ್ವ್ ಬ್ಯಾಂಕ್ ಆಫ್ ಗವರ್ನರ್ ಆದಿತ್ತೇರು, ಬೆನಗಲ್ ನರಸಿಂಹರಾವ್ ಸುಪ್ರೀಂ ಕೋರ್ಟ್ ಚೀಫ್ ಜಸ್ಟಿಸ್ ಆದಿತ್ತೇರು. ಮಾತ್ರತ್ ಅರ್ ಸಂವಿಧಾನ ಬರನಗ ಐಕಲ ಅರ ಮಸ್ತ್ ಸಹಾಯ ಮಾಡ್ತಿನಾರು. ಚರಿತ್ರೆದ ಒಂದೆಟ್ಟು ಸೂರ್ಯನಾಥ್ ಕಾಮತ್ ಬೊಕ್ಕ ಸಿನಿಮಾಡಿಪುರ ಸಾರಸ್ವತ ಒಂದೆಟ್ಟು ಗುರುದತ್ತಿಪ್ಪು, ಸುಮನ್ ಕಲ್ಯಾಣ್ಪುರ್ ಕಾರ್ನಾಡ್ ಶಾಂಬೆನಗಲ ಪೂರ ಸಾರಸ್ವತ ಬೊಕ್ಕ ಗೌಡ ಸಾರಸ್ವತ ಸಮಾಜಡು ಬತ್ತಿನಗಲು. ಗೌಡ ಸಾರಸ್ವತ ಸಮಾಜ ಒಲ್ತಡ್ದು ವಲಸೆ ಬತ್ತುಂಡಲ ವಾ ಜಾಗಡ್ ಪೋದು ಅಗಲು ಅಗಲ್ನ ಬೇರು ಬಿಡ್ತೇರ ಆ ಜಾಗದ ದಾದ ಪರಿಮಳ ಐತ ಒಂಜಿ ಫ್ರಾಗ್ನೆನ್ಸ್ ಒಂದು ಪರಿಮಳ ಉಂಟು ಅವೇನು ಪೂರ ಅಗಲ್ಗೆ ತಂದು ಆ ಜಾಗಗ ಮಸ್ತ್ ಕಾಂಟ್ರಿಬ್ಯೂಷನ್ ಕೊಡ್ತೇರೆ. ಅಲ್ತ ಪೂರ ಗೆತ್ತ ಕಲೆ ಸಂಸ್ಕೃತಿ ಶಿಕ್ಷಣ ಇಪ್ಪು ಓಲ್ ಆಗಲು ಪೋತೇರ ಅಲ್ಲಿ ಪೂರ ಆಗಲ್ಲ ಕಾಂಟ್ರಿಬ್ಯೂಷನ್ ಉಂಡು. ಐಟ್ ಹೆಚ್ಚಾದ ಆಗಲು ಬತ್ತು ಓವಾಡ್ದು ಬತ್ತು ಈ ವಲಸೆ ಬರ್ನಾಗ ಅಗಲ ತಿಕ್ಕದಿನೇ ತುಳುನಾಡು ಅಂಚಾದ ತುಳುನಾಡು ಅಂತದು ಅವು ಸರ್ ಪನ್ಲಕ್ಕ ನಾಗಾರಾಧನೆ ಇಪ್ಪು, ದೈವ ಕೋಲ ಒಂದೇಟಿಪ್ಪು, ದೇವಸ್ಥಾನಕ್ಕಿಪ್ಪು, ಧಾರ್ಮಿಕವಾದ ಅಗಲನೆ ವೈಶಿಷ್ಟ್ಯ ಪೂರ್ಣವಾದಂತಹ ನಡವಳಿಕೆ ಆಚಾರ ವಿಚಾರ ಉಣಸ್ದ ಆಚಾರ ವಿಚಾರ ಇಪ್ಪು ಅವು ಪೂರಲ ತುಳು ಸಮಾಜಗ್ಲ ಅಗಲ್ ಕೊರ್ತಿನ ಕಾಂಟ್ರಿಬ್ಯೂಷನ್ ಒಂದು ಪೂರ GSP ಸಮುದಾಯದ ಕಾಂಟ್ರಿಬ್ಯೂಷನ್ ಮಸ್ತ್. GSP ಸಮಾಜ ಅವೇ ಗೋಪಾಲಕೃಷ್ಣ ಪೈಮ ಬರೆತಿನ ಅಂಚಿನ ಸ್ವಪ್ನ ಸರಸ್ ಕಾದಂಬರಿ ಓದ್ತುಂಡ ಐಟ್ ಪೂರ ಸಮಗ್ರ ಇತಿಹಾಸ GSP ಸಮುದಾಯದ ಉಂಡು ಅಂಚಿನ ಮಸ್ತ್ ಎಡ್ಡೆ ಸಮಾಜ ಬಕ್ಕ ಮಸ್ತ್ ಸಾತ್ವಿಕ ಸಮಾಜ ಹೂವಂಡೈತೆ ನಾವು GSP ಸಮುದಾಯ ಬಂದು ಏನೇನ್ವೆ ಏರೆಗ್ಲ ತೊಂದರೆ ಮಲ್ಪಂದಿಲ್ಲಕ್ಕ ಪೂರ ಜನಕ್ಲನ್ನ ತನ್ನ ಒಟ್ಟು ಲೆತನ್ಪೋದು ಪೂರ ಜನಕ್ಲೆಗ್ಲ ನ್ಯಾಯ ಕೋರಡು ಬಂದು ಆಲೋಚನೆ ಮಲ್ಪಿನಂಚಿನ ಭಾವ ಜೀವಿ ಸಮುದಾಯ ಇತ್ತಿಲ್ಲ ಅವು GSP ಸಮುದಾಯ. ಏನ ಟೈಮು ಆಂಡು ಬಂದೇನು ಎಂಕ 5 minutes ಬಂದಿತ್ತೆ ಜಾಸ್ತಿಗೆ ತೊಂಡೆ. GSP ಸಮುದಾಯ ತುಳುನಾಡಗ ಕೊರ್ತಿನ ದೈವಾರಾಧನೆ ತುಂಡ ನಿಜವಾದ ಮೂಲಭೂತವಾದ GSP ಸಮುದಾಯ ದೈವಾರಾಧನೆ ಇತ್ತೀಚೆಗೆ ಬಂದು ತೋಜುಂಡು ಅಂಡ ತುಳುನಾಡು ಬತ್ತಿಬಕ್ಕ ಇತ್ತೆ GSP ಸಮಾಜದ ಇಲ್ಲದ ಪಿದ ಹಿಡ್ಲ ದೈವಸ್ಥಾನ ಉಂಡು ಅಂಡ ಒಂದು ಸರಿ ಗೊತ್ತೆ. ಪಂಜುರ್ಲಿಡು ಅಣ್ಣಪ್ಪ ಪಂಜುರ್ಲಿ ಆರಾಧನೆ ಗೌಡ ಸರಸ್ವತಗಳು ಮಾತ್ರ ಮಲ್ಪುನು ಬಂದು ಪಂಜುರ್ಲಿ ಆರಾಧನೆ ಉಂಟು. ಅಣ್ಣಪ್ಪ ಪಂಜುರ್ಲಿ ಜಾಸ್ತಿ ಆದಿಪ್ಪುನು ಗೌಡ ಸರಸ್ವತ ಸಮಾಜದ ಕುಟುಂಬಡು ಆರಾಧನೆ ಉಂಟು ಬಂದು ತೆರೆದಿನಿ ಅಷ್ಟೇ ಮಾತಿರೆಗ್ಲ ಸೊನ್ಮೇಲೆ. GSP ಸಮುದಾಯ ಸಮಾಜ ಕೊರ್ತಿನ ಕೊಡುಗೆದ ಬಗ್ಗೆ ನನಲ ಒಂಜಾತು ಉಪಯುಕ್ತ ಮಾಹಿತಿನ ಕೊರ್ನ ಶ್ರೀಮತಿ ಪೂರ್ಣಿಮಾ ಸುರೇಶ್ ಮೇರೆಗ್ ಉಡಲ್ ಜಿಂಜಿನ ಸೊಲ್ಮೇಲು ನನ್ನ ದುಂಬಗ್ ಇನಿತಲಿಸಿದ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀ ಚಂದ್ರಶೇಖರ ಕುಳವರ್ಮ ಸಂಪಾದಕಿಯರು ಉಪಯುಕ್ತ ನ್ಯೂಸ್ ಮೇರ್ ಈ ಲೇಸದ ಬಗ್ಗೆ ಎಡ್ಡೆಪ್ಪುದ ಪಾತೆರಡೊಂದು ಕೇನೊಂದುಲ್ಲೆ ಈ ಲೇಸದ ಗುರುಕಾರ್ ಮೇನ್ ವಯಸ್ಸಿನ ಶ್ರೀ BA ಮೊಹಮ್ಮದ್ ಹನೀಫ್ ಇದರ ಬಗ್ಗೆ ಒಂದು ಕಿರು ಪರಿಚಯ ಮಲ್ತೊಂದ. ಶ್ರೀ ಮೊಹಮ್ಮದ್ ಹನೀಫ್ ಮೂಲತಃ ಬೆಳ್ತಂಗಡಿ ತಾಲೂಕದ ಪೇರಿಂಜದಾರು. STM ಕಾಲೇಜ್ ಮುಲ್ಪ ಪತ್ರಿಕೋದ್ಯಮ ಪದವಿ ಪಡಿತೇರು. 1998 ಮಂಗಳೂರು ಬಾರ್ ಅಸೋಸಿಯೇಷನ್ ಸದಸ್ಯತ್ವ ಪಡೆದು ನ್ಯಾಯವಾದಿಯಾದ ವೃತ್ತಿನ ಆರಂಭಿಸಿರು. 2014-17 ಆ ವರ್ಷದ ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಿದ್ದರು. ಸುಮಾರು ಕನ್ನಡಗಳನ್ನು ಸಂಗ್ರಹಿಸದು ನಿಘಂಟು ರಚನೆ ಮಲ್ತದೇರು. ಮಂಗಳೂರು ವಿದ್ಯಾನಿಲಯ ಬ್ಯಾರಿ ಅಧ್ಯಯನ ಪೀಠ ಸ್ಥಾಪನೆ ಮಲ್ಪೆರೆ ಮೆರೆನ ಗುರುಕರ್ಮೆ ಬಾರಿ ಮಲ್ಲ ಮೇರೆ ಮಲ್ಲ ಬರಹಗಾರಿರು ಅಂಚನೆ ಪ್ರಸ್ತುತ ಮಂಗಳೂರು ನ್ಯಾಯವಾದಿಗಳ ಸೌಹಾರ್ದ ಸಹಕಾರಿ ರಿಜಿಸ್ಟರ್ಡ್ ನೆತ್ತ ನಿರ್ದೇಶಕರಾದ ಒಲ್ಲೇರು. ಇಂದೇ ಬರ್ಪುನ ಅಕ್ಟೋಬರ್ 15 ದೇರಳ ಕಟ್ಟೆಡು ನಡಪುನ ರಡ್ಡನೆ ಉಳ್ಳಾಲ ತಾಲೂಕು ಬ್ಯಾರಿ ಸಮ್ಮೇಳನದ ಅಧ್ಯಕ್ಷರಾದ ಮೇರು ಆಯ್ಕೆ ಆದಿತ್ತೇರು. ಸರ್ ಈ ಲೇಸದ ಬಗ್ಗೆ ಈ ಎರಡು ಎಡ್ಡೆಪ್ಪುದ ಪಾತೆರ ಪನೋಡೊಂದು ಭಿನ್ನಯಿತ ಮಲ್ತೊಂದುಲ್ಲೆ ಪೂರ ಸೊಲ್ಮೇಲು ಪೂರ ಬಾರಿ ಖುಷಿ ಅಂದ್ರೆ ಒಂದೊಂದು ತುಳುನಾಡು ಬೊಕ್ಕ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯದ ಒಂಜಿ ಪೂರ ಮಲ್ತುಕೊರ್ನೆ
మీరు డాక్టర్ పరశురామ్ కామత్ ఈ వంತೆ ಈ ಟೈಮ್ ತಿಕ್ಕಿನ ನಮ್ಮ ಎಂಕುಲು ದುಂಬು ಈ ಎನ್ನ ಒಂದು ಮಾತೃಭಾಷೆ ಬ್ಯಾರಿ ಭಾಷೆ ಅಂಚ ನಮ್ಮ ಬೇರೆ ಮಲ್ಪನಕ್ಕಲು ಬೇರ್ಲು ಅಂಚ ಕೊಂಕಣಿ ಈ GSP ಎಲ್ಲ ಬೇರೆ ಮಲ್ಪನಕ್ಕಲು ಅಂಚ ದುಂಬು ಪೋಪುಂಡು ಐತ ನರಟಿತ್ತೆ ಈ ತುಳುನಾಡು ಪಂಡ ದುಂಬುದ ನಮ್ಮ ಕೇರಳದ ಕಾಸರಗೋಡು ಇತ್ತೆ ಸೌತ್ ಕೆನರಾ ನಾರ್ತ್ ಕೆನರಾ ಪೂರ ಇತ್ತಿನ ಈ ಸೌತ್ ಕೆನರಾ ನಾರ್ತ್ ಕೆನರಾ ಕಾಸರಗೋಡು ದುಂಬು ಪೂರ 1800ನೇ ಇಸವಿದ ಬೊಕ್ಕ ಬಾಂಬೆ ರಿಜಿಮ್ ಸೇರಿದಿತ್ತಂಡು 1862 ನಾರ್ತ್ ಕೆನರಾ ಸೌತ್ ಕೆನರಾ ಅದು ಅಂಚಿಗೆ ಹೋಗೊಂಡು ಅಂಚೆ ಪೂರ ಆನಾಗ ನಮ್ಮ ಬೇತೆ ಬೇತೆ ಐತೆ ರಾಜ್ಯಡು ಅಂಚೆ ಎಂತ ಪೂರ ಪೂರ ನಮ್ಮ ಸಂಸ್ಕೃತಿ ನಮ್ಮ ಮಿತ್ತ ಹೇರಿಕೆ ಐತ ನಡುಟು ಇತ್ತ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣನ ಬಗ್ಗೆ ಪನ್ನಿನ ತಿಳುವಳಿಕೆ ಈ ಮುಕ್ಕಲು ಈ ಗೌಡ ಸಾರಸ್ವತ ಬ್ರಾಹ್ಮಣರು ಸಾರಸ್ವತ ಬ್ರಾಹ್ಮಣರು ಸರಿ ಗೌಡ ಪಂಪನ ದಾಯಗಿ ಬಾಡೋ ನಿತ್ಯರು ಪಂಪನ ಎಂಕ್ಲೆ ಒಂಜಿ ಪ್ರಶ್ನೆ ಆದಿತ್ತನು ಇತ್ತ ಈ ಗೌಡ ದೇಶದ ಆ ಪ್ರಾಂತ್ಯದ ಕುಲು ಪಂಪನ ಒಂಜಿ ದಿಸೆಟ ಇದು ಪಾಡುವೇರ ಪಂಪನ ಇನಿ ನಂಗೆ ತಿಳಿದು ಬರ್ತಂದು ಬಾರಿ ವಿಷಯ ಗೊತ್ತಾಗ ಅಂಚಾನೆ ಬೊಕ್ಕ ಈ 16ನೇ ಶತಮಾನದ್ದು ಬೊಕ್ಕ 14ನೇ ಶತಮಾನ ಮುಟ್ಟ ಗೋವರ್ದು ಇಂಚಿಗೆ ಪೂರ ಗೊತ್ತದ ಮೂಲ ಈ ಒಂದು ಏರಿಯಾ ಸೆಟ್ಲ್ ಆಯ್ರ ಪಂಡ ವಿಷಯ ಪೂರ ಗೊತ್ತಾದ್ದು ಆಂಡಲ ಈ ಒಂದು ಎಲ್ಲಿ ಅವಧಿಡು ಈ ಗೌಡ ಸಾರಸ್ವತ ಬ್ರಾಹ್ಮಣರು ಮುಲ್ಪ ಈ ಒಂದು ಸಮಾಜದ ಬಿತ್ತು ಎಡ್ಡೆ ಪ್ರಭಾವ ಕೊಡ್ತೀರಿ ಅದು ಹೂವೇ ಉಂದಾವಡು ಬ್ಯಾಂಕಿಂಗ್ ಆವಡು ಶಿಕ್ಷಣ ಆವಡು ಆರೋಗ್ಯ ಆವಡು ಮಾಧ್ಯಮ ಆವಡು ಪೂರ ಇಟ್ಲ ಒಂಜಿ ಅಕ್ಲ ಪ್ರಭಾವ ತೋಜಿ ಬರೋದೊಂದು ಬಾರಿ ಖುಷಿ ಆತಂಡು ಬೊಕ್ಕ ಯಾನ ಅಲ್ಲಿ ತೆರೆಯೋನ್ ಲೆಕ್ಕ 530 ಸರ್ನೇಮ್ಸ್ ಉಂದು ಈ ಗೌಡ ಸಾರಸ್ವತ ಬ್ರಾಹ್ಮಣರಿಗೆ GSP ಕಮ್ಯುನಿಟಿ ಅವು ಎಂಚ ಬತ್ತನಂದು ಡಾಕ್ಟರ್ ಪರಶುರಾಮ್ ಕಾಮತ್ ಅಂತ ತೆರಿಪಾಂಡವು ಒಕ್ಕ ಗುರು ಪರಂಪರೆ ಎಡ್ಡೆಡು ನಡತೊಂದು ಐತ ಬಗ್ಗೆ ಎಲ್ಲ ತೆರಿಪಾಂಡು ಏನಂತೆ ಅದಕ್ಕೆ ಟೈಮ್ ಅದಾನ ಬೊಕ್ಕ ನಮ್ಮ ಬಂಟ್ವಾಳ ನಾರಾಯಣ ನಾಯಕ್ ಕರೆಸಿ ನಮ್ಮ ಹಿರಿಯ ಅರಿಪನಾಗ ಆರ್ನೊಟ್ಟಿಗೆ ನಮ್ಮ ಎಡ್ಡೆದು ಬಾಂಧವ್ಯ ಅಡಿತ ಬೊಕ್ಕ ಉಳ್ಳಾಲ ಶ್ರೀನಿವಾಸ ಮಲ್ಯನ ಬಗ್ಗೆ ಪಂಡೇರಿ ಯಾರು ಪೂರ ತೆರಿಯೊಂದೆ ಆರು ಜವಾಹರ್ಲಾಲ್ ನೆಹರುಡ ಒಂದು ಪರ್ಸನಲ್ ಆರ್ನ ರಿಲೇಶನ್ಶಿಪ್ ಎಡ್ಡೈತಂಡು ಆ ಟೈಮ್ ಆರು ಪ್ರಧಾನಮಂತ್ರಿ ಆದಿತ್ತಿನ ಟೈಮುಡು ಆರು ನಮ್ಮ ಸುರತ್ಕಲ್ದ ಇಂಜಿನಿಯರಿಂಗ್ ಕಾಲೇಜ್ ಕೊಂಡತ್ತೇವೆ ಬಾಕಿ ಪೂರ ಅವು ಬ್ರಿಡ್ಜ್ ಆವಡು ಬಾಕಿ ರಸ್ತೆ ಆವಡು ಪೂರ ಕೊಂಡತ್ತೇವೆ ಆಂಡಲ NITಕೇನೆ ಅವು ಆಕ್ಚುಲಿ ಸೂರತ್ಗೆ ಬೋದಿತ್ತನ ಗುಜರಾತದ ಆರೈನ KL ಸುರತ್ಕಲ್ ಸೇರ್ಸದು ಇದೇ ಕೊಂದತ್ತೇರಿ ಪಂಪನ ಒಂಜಿ ಅನ್ನು ತೆರಿಯೊಂದೆ ಇಂಚ ಪೂರ ಬೋಡಾಯಿನ ಒಂಜಿ ಅದನ್ನ ಆ ಒಂಜಿ ಆರು ದಾಲ ಕಾಸು ಮಲ್ತು ದಿತ್ತಿಜೀರ ಆಸ್ತಿ ಮಲ್ತು ದಿತ್ತಿಜೀರ ಲಾಸ್ಟ್ಗೆ ಬಾಡಿಗೆದ ಇಲ್ಲ ತೆರಿ ಪಂಪನ ಒಂಜಿ ವಿಷಯ ಇಂಚ ಈ ಅವೇ ಕುದ್ಮೂಲ್ ರಂಗರಾವ್ನ ಒಂಜಿ ವಿಷಯ ಒಂದು ಪೂರ ತೆರಿಯೋನಾಗ ಎಂಕ್ಲೆಗೆ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯದ ಒಂಜಿ ಈ ತುಳುನಾಡು ಪತ್ತಿನ ಒಂಜಿ ಪೂರ ಬಾರಿ ಖುಷಿ ಆದಿತ್ತು ಖುಷಿ ಆವೊಂದು ನಡಪರೆ ಹಿರಿಯಕ್ಕಲು ಜವನೇರಿ ಇತ್ತದ ವಿಷಯ ತೂನಾಗ ಕೆಲವು ವಾ ಸಮುದಾಯಕ್ಕೆ ಪಡು ಅಂತಂತೆ ಅಪನಂಬಿಕೆ ಪೂರ ಬರ್ಪನಂಚಿನ ಟೈಮ್ ಅಡು ಹಿರಿಯಕ್ಕಲು ನನಲ ಈಗ ಜಾಸ್ತಿ ಜವನರಿಗೆ ఒక విద్యార్థులకి ఇంచిన ఎడ్డెడ్డ సందేశం కొరందు సమాజడు ఎడ్డెట్టు ನಮ್ಮ ಬಾಳುವ నుంచి ನನಗೆ ಕೆಲಸ ಮಾಡ್ಕೊಡ್ಬಂದು ಈ ಸಂದರ್ಭ ಅನ್ಕೊಂಡು ಇಷ್ಟಪಡ್ತೀನಿ. ನನ್ನ ದುಂಬಾಗ ಶ್ರೀ ಚಂದ್ರಶೇಖರ್ ಕುಲವರ್ಮ ಅವ್ರ ತಾಂತ್ರಿಕ ದೋಷದ್ದು ಒಂತೆ ಅವರಿಗೆ ಜಾಯಿನ್ ಆಯ್ಜಿ ಇತ್ತೆ ಉಳ್ಳೇರು ಲೈನ್ ಉಳ್ಳೇರು ಚಂದ್ರಶೇಖರ್ ಸರ್ ಮಾನಾದಿಗೆದ ಬಿನ್ನೇರು ಉಪಯುಕ್ತ ನ್ಯೂಸ್ ನೆತ್ತ ಸಂಪಾದಕಿಯರು ಸರ್ ಇರು ಮುಂದುವರಿಸಲಿ ಎಂದು ಏನೊಂದುಲ್ಲೆ. ನಮಸ್ತೆ ನಮಸ್ತೆ ಮತ್ತೆ ರೆಗ್ಯುಲರ್ ಸಂಬಂಧಿಸಿ ನಾನು ಚಂದ್ರಶೇಖರ್ ಕುಲವರ್ಮ ಮಾತಾಡೋದು. ಹಲೋ ಏನು ಹಲೋ
ಕೇಳೋದಿಲ್ಲ ಸರ್, ಮೆಲ್ಲ ಕೇಳುന്നുണ്ട് ಸರಿ ಸರಿ. ಬರೋದು ಉಳ್ಳಾಳ ಪತ್ರಿಕೋದ್ಯಮ ಕ್ಷೇತ್ರದ ಕೆಲಸ ಮಾಡ್ಕೊಂಡು ಅಲ್ಲಿ 3 ವರ್ಷದ ಜೊತೆ ಎಲ್ಲ ಸ್ವಂತ ಒಂದು ಉಪಯುಕ್ತ ಅನಿಸ್ಕೊಂಡು ಡಿಜಿಟಲ್ ಮೀಡಿಯಾ ಮಾಡ್ತಾ ಇದ್ದೆ. ಅಂತ ಆ್ಯಕ್ಚುಲಿ ಈ ಈ ನಿತ್ತ ವಿಚಾರ ವಿಮರ್ಶೆದ ಸಬ್ಜೆಕ್ಟ್ಗೆ ಸಂಬಂಧಪಟ್ಟ ಟಾಪಿಕ್ ಗೊತ್ತಿದ್ವಿ ಅಂಡಲ ಎಂಕ್ ಈ ಕ್ಷಣಕ್ಕೆ ಎಂದಿನ ಅನಿಸಿದ ಕಾಣುತ್ತೆ. ಮಾಧ್ಯಮ ಕ್ಷೇತ್ರದ ದೊಡ್ಡ ವಿಚಾರಗಳು ಹಲೋ ಹಲೋ ಕೇಳಕ್ಕ? ಹಲೋ ಹಲೋ ಕೇಂದು ಹಾಂ ಸರಿ ಸರಿ ಓಕೆ ಓಕೆ. ದಕ್ಷಿಣ ಕನ್ನಡ ಕರಾವಳಿ ಭಾಗದ ಇದರಿಂದ ಆ ಸಮಾಜದ ಮಾಧ್ಯಮ ಕ್ಷೇತ್ರದಲ್ಲಿ ಕುದುರೆ ಮಂಚನದಲ್ಲಿ ಮಸ್ತು ಜನ ಒಳ್ಳೆಯದು. ಜೋರು ಪಾತ್ರ ಸರಿ ಸರಿ ಓಕೆ ಓಕೆ. ಮಾಧ್ಯಮ ಕ್ಷೇತ್ರಗಳು ಗೌಡಸಾರಕ ಬ್ರಾಹ್ಮಣರಿಗೆ ವಿಭಾಗದ ಕಮ್ಯುನಿಟಿಗಳು ಕೆಲಸ ಮಾಡ್ತೀನಿ ಮಸ್ತು ಜನ ಒಳ್ಳೆಯದು. ಕುದುರೆ ಹೋಗಿನ ಮುಂಚ ಪತ್ರಿಕೆ ಉದಯವನ್ನು ಆ ಸಮಾಜ ಕಾಲದಲ್ಲಿ ಕೊಡುಗೆ ಎಲ್ಲ ಬನವು ಅಂತ ಮತ್ತು ಐದು ಬಿಡುದು ದೇಶ ವಿಷಯ ಪಾಠದಿಂದ ಮಾಧ್ಯಮ ಕ್ಷೇತ್ರದ ಕೆಲಸ ಮಾಡ್ತಿದ್ದು ನಮ್ಮ ಕರಾವಳಿ ಭಾಗದ ಅಭಿವೃದ್ಧಿಗೆ ಸಹಾಯ ಮಾಡ್ತಿನ ಮಸ್ತು ಜನ ಪತ್ರಕರ್ತರು ರಾಜ್ಯ ಮಟ್ಟದ ಮತ್ತು ಮಲ್ಲ ಮೀಡಿಯಾರು ಕೆಲಸ ಮಾಡ್ಕೊಂಡು ಒಳ್ಳೆಯದು. ಮಾಧ್ಯಮ ಕ್ಷೇತ್ರದ ಬಗ್ಗೆನೇ ಜಾಸ್ತಿ ಪಾತ್ರ ಇದೆ. ಅವ್ರದ್ದು ಜೊತೆ ವಿಷಯ ಗೊತ್ತಿದ್ವಿ ಅದು ಮತ್ತು ಕಾಂಪಿಟೇಷನ್ ಬಸ್ಸಿನ ಕಾಲ ಒಂದು ಮಾಧ್ಯಮ ಕ್ಷೇತ್ರ ಕನ್ನಡ ಗಿಲ್ಲಡ ಮತ್ತು ಮಸ್ತು ಮಲ್ಲ ಶಬ್ದ ಕಂಡು ಎಷ್ಟು ಜನ ಸಾಧ್ಯ ಅಂಡ ತಾಂತ್ರಿಕವಾಗಿ ನಮ್ಮ ಎಷ್ಟು ಅಡ್ವಾನ್ಸ್ ಅಂದರೆ ನಮ್ಮ ಬೇಗನೆ ನಮ್ಮ ಅಕ್ವೈರ್ ಮಾಡ್ಕೊಳ್ಕೊ ಕಲ್ತ್ಕೊಳ್ಕೊ ಅಂತ ಐದು ಕಲ್ತಿಂದ ನಮ್ಮ ಆ ಕಾಂಪಿಟೇಷನ್ದ ಫೀಲ್ಡ್ ನಮ್ಮಲ ಹೋಯಾರ ಸಾಧ್ಯ ಒಂದು ನನ್ನ ಒಂದು ಅಭಿಪ್ರಾಯ. ಸದ್ಯಕ್ಕೆ ಎಂಟು ನೆಟ್ಟಾಲ ವಿಷಯ ಪಡೆಯೋದು ನೆನಪಾಗಿದ್ವಿ. ಎಂಟು ಪ್ರಶ್ನೆ ಇತ್ತು ನಮ್ಮ ಕೈ ಲೈಕ್ ಆನ್ಸರ್ ಮಾಡ್ತೇವೆ. ಸದ್ಯಕ್ಕೆ ನನ್ನ ವಿಚಾರ ಐತೆ ಅಂದ್ರೆ ಮಾಡ್ತೇವೆ. ಈ ಒಂದು ಸೆಮಿನಾರ್ಗೆ ನಾನು ಆಹ್ವಾನ ಮಾಡಿದ ಡಾಕ್ಟರ್ ಮಾಧವ ಮೇರು ಮಕ್ಕಳ ಆರಿನ ತಂಡವು ನನ್ನ ಹೃತ್ಪೂರ್ವಕ ಧನ್ಯವಾದಗಳು. ಸೀತಾ ಮೇಡಮ್ ಮುಗಿಪುಲೆ
ನಮಸ್ತೆ ಸರ್. ಸರಿ, ಅಧ್ಯಕ್ಷ ಇತ್ತ ಉಪನ್ಯಾಸಕೋರ್ನ ಪರಶುರಾಮ್ ಕಾಮತೆರಡ ಒಂಜಿ ಭಿನ್ನಾಯ್ತ ಉಂಡು. ನಮ್ಮ ಇನ್ನಿತ ಗುರುಕರ್ಮ ವಯಸ್ಸಿನಂಚಿನ BA ಮೊಹಮ್ಮದ್ ಹನೀಫ್ ಸರ್ ಪ್ರಶ್ನೆ ಕೇಂದಿತ್ತೇರು ಸರ್. ಗುರು ಪರಂಪರೆದ ಬಗ್ಗೆ ಬೊಕ್ಕ GSP ಸಮುದಾಯದ ಉಪ್ಪುನಂಚಿನ ಸರ್ನೇಮ್ ದ ಬಗ್ಗೆ ಕೇಂದಿತ್ತೇರು. ಐತ ಬಗ್ಗೆ ಪಾತೆರುಂಡ ಮಾಹಿತಿ ಕೊರ್ಪುಂಡ ಕೊರ್ಲೆ ಸರ್. ಖಂಡಿತ. ಎಂಕ್ಲನ ಆರು ಪಂಡಿಲೆಕ್ಕ ಅವು ಗುರು ಪರಂಪರೆ ಪಾತ್ರ ಪಂಡ ಅವು ಎಂಕ್ಲನ ಇತ್ತೆ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದ 4 ಗುರು ಪರಂಪರೆ, ಸಾರಸ್ವತ ಸಮಾಜ 4 ಗುರು ಪರಂಪರೆ ಉಂಡು. ಒಂಜಿ ಮೂಲ ಗುರು ಪರಂಪರೆ ಗೌಡ ಪಾದಾಚಾರ್ಯ ಕವಳೆ ಮಠ ಗೋವಡ್ ಇಪ್ಪುನ, ಬೊಕ್ಕ ಗೋಕರ್ಣ ಮಠ ಪಂಡ್ಪನಮ್ಮ ಅವು ಇಪ್ಪುನ ಗೋವಡ್ ಬೊಕ್ಕ ಕಾಶಿ ಮಠ ಪಂಡ್ಪುನ ವಾರಣಾಸಿ ಇಪ್ಪುನ ಮೂಲ ಮಠ. ಬೊಕ್ಕ ದೇವಜಾತ ಶಂಕರಾಶ್ರಮ ಸ್ವಾಮೀಜಿ ಚಿತ್ರಾಪುರ ಮಠ ಇಪ್ಪುನ ಚಿತ್ರಾಪುರ ಬಡ್ಕಳದ ಕೈತಲ. ಗುರು ಪರಂಪರೆ ನಮ್ಮ ಸಮಾಜದ ಮುಖ್ಯ ಒಂಜಿ ಇಂಚಿನ ಆರಾಧನಾ ಕ್ಷೇತ್ರ. ಸೊ ಎಂಕ್ಲನ ಇಂಚಿನ ಕಾರ್ಯಕ್ರಮ ಇತ್ತಂಡ ಗುರುಕುಲೆಗ ಪ್ರಣಾಮ ಮಲ್ತಾಕ್ನ ಆಶೀರ್ವಾದ ಎತ್ತಂದೆ ಮುಂದುವರಿಸುವಂತಹ ಒಂದು ಸಮಾಜ. ದಕ್ಷಿಣ ಕನ್ನಡದ ಮಸ್ತ್ ದೇವಸ್ಥಾನದ ಅಭಿವೃದ್ಧಿಗ ಎಂಕ್ಲನ ಬೇತೆ ಬೇತೆ ಇಂಚಿನ ಗುರುಕುಲ ಸಮಾಜದ ಸ್ವಾಮೀಜಿನಕ್ಲ 4 ಮಠದ ಸ್ವಾಮೀಜಿನಕ್ಲ ಇಂಚಿನ ಪಂಡ ಆಶೀರ್ವಾದ ಅಥವಾ ಮಾರ್ಗದರ್ಶನ ಕೊಡ್ತಾರೆ. ಈ ಯಾನ್ ಇಂಚಿನ ವಿಶ್ವ ಸಾರಸ್ವತ ಸಮ್ಮೇಳನ ಪಂಡ್ಯ ಪ್ರಥಮ 1990 ಅವಾಗ ಆಯ್ನ ಸಂದರ್ಭ ಸಮ್ಮೇಳನ ಆಯ್ನ ಎಂಕ್ಲನ ಈ 4 ಮಠದ ಇಂಚಿನ ಪಂಡ ಗುರುಕುಲ ಸ್ವಾಮೀಜಿ ಬತ್ತದ ಇಂಚಿನ ಆಶೀರ್ವಾದ ಮಲ್ತದ ಈ ಕಾರ್ಯಕ್ರಮ ಭಾಗಿಯಾದಿದ್ದೇನೆ. ನನೊಂಜಿ ವಿಚಾರ ಪಂಡ ಸರ್ನೇಮ್ ಪಂಡ ಎಂಕ್ಲನ ವೃತ್ತಿದ ಬಿತ್ತ ಬತ್ತಿನಂಚಿನ ಒಂಜಿ ಸರ್ನೇಮ್ ಇತ್ತೆ ದುಬ್ಬ ರೆಕಾರ್ಡ್ ಪುರ ಬರೋಂದಿತ್ತೇರೆ. ಅಕ್ಲೆ ಶಾನುಭೋಗ ಪಣ್ಣೊಂದಿತ್ತೇರೆ. ಶಾನುಭೋಗ ಚೇಂಜ್ ಆಗ್ತದ ಎಂಜಿನ ಶಣೆಯಿಂದ ಅಂಡ ಎಂಕ್ಲನ ವೃತ್ತಿಗ ಸರಿಯಾದಂಚಿನ ಒಂಚಿನ ಸರ್ನೇಮ್ ಬತ್ತಿನಂಚಿನ ಒಂಜಿ ಸಮುದಾಯ ಎಂಕ್ಲನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ. ಬೊಕ್ಕ ಸಾರಸ್ವತ ಪಂಡ ಐಟ್ ಅವೆ ಇತ್ತೆ ಮೇಡಮ್ ಪಂಡ್ಯರ್ ಇತ್ತೆ ಅನುರಾಧ ಪುಡ ಬುದ್ವಾಳ ಅಕ್ಲದ ಸಾರಸ್ವತ, ಸಚಿನ್ ತೆಂಡೂಲ್ಕರ್ ಸಾರಸ್ವತ ಅಂಚ. ಬೊಕ್ಕ ಎಂಕ್ಲನ ಗೋವಾದ ರೀಸೆಂಟ್ಲಿ ಇಂದ ಮಿನಿಸ್ಟರ್ ಚೀಫ್ ಮಿನಿಸ್ಟರ್ ಆದಿತ್ತರ ಆರ್ಲ ಸಾರಸ್ವತ ಅಂಚ. ಸಾರಸ್ವತ ಸಮುದಾಯ ಪಂಡ ಅವು ಅಪಗ ಪಂಡಿನ ಲೆಕ್ಕ ಬೇತೆ ಬೇತೆ ಇಂಚಿನ ಮಧ್ಯಪ್ರದೇಶ ಬೊಕ್ಕ ರಾಜಸ್ಥಾನ ಗುಜರಾತ್ ಅಂಚ ಬೇತೆ ಬೇತೆ ಪ್ರದೇಶ ಇಪ್ಪುನಂಚಿನ ಒಟ್ಟು ಇಂಚಿನ ಸಮುದಾಯ ಎಲ್ಲ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ ಬರ್ಕೊಂಡು 530 ಬರಿಯರ ಕಾರಣದಾನೆ ಎಂಚ ಸರ್ 530 ಬರಿಯರ 530 ವಿಚಾರ ಏನೆಲ್ಲ ಅಧ್ಯಯನ ಮಲ್ತಿಜಿ ಈರೆ ಪಂಡಿನ ಬಗ್ಗೆ ನಾವು ಇನ್ನು ಮಲ್ಪ ಪಂಡ ಒಟ್ಟು ಸಾರಸ್ವತ ಸಮುದಾಯ ಡಿಪ್ಪು ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ ಒಂಜಿ 10-15 ಸರ್ನೇಮ್ ಇಪ್ಪುನ ಕಾಮತ್ ಪೈ ಕುಡುವ ಶೆಣೈ ಬೊಕ್ಕ ಬಾಳಿಗ ಅಂಚ ಇನ್ನು ಮುಖ್ಯವಾದ ಇಪ್ಪುನಂಚಿನ ಒಂಜಿ ಇಂಚಿನ ಸರ್ನೇಮ್ ಬೊಕ್ಕ 500 ಒಟ್ಟು ಸಾರಸ್ವತ ಸಮುದಾಯ ಡಿಪ್ಪು ಒಟ್ಟು ಪಂಡ ಸಾರಸ್ವತ ಪಂಡ ಅವೇ ಪಂಡ ಒಟ್ಟು ಇಂಚಿನ ಸಮುದಾಯ ಬಲ್ಪುಂಡು ಅಲ್ಪ ಕಾಶ್ಮೀರ ಹಿಡ್ದು ಕನ್ಯಾಕುಮಾರಿ ಮುಟ್ಟ ಅಂಚ ಬೊಕ್ಕ ಇತ್ತು ಗುಜರಾತ್ ಹಿಡಲ ಇತ್ತ ಮೇಡಂ ಪಂಡೆ ಶ್ಯಾಮ್ ಬೆನೆಗಲ್ ಅಕ್ಲ ಪೂರ ಸಾರಸ್ವತ ಸಮುದಾಯ ಬರ್ಪುಂಡು. ನನ್ನದಲ್ಲ ಎಲ್ಲ ಪಾತ್ರ ಮೇಡಮ್ ನನ್ನ ಎರಗಣ್ಣ ಪಾತಿರಲಿತ್ತನ್ನ ಪಾತಿರಲಿ ಏರಿಗ್ ಲೆಗ್ಜಿನ್ ತೋಜುಡು ಪಾತ್ರೆಲ್ಲ ಭಿನ್ನಾಯ್ತಮಂತಂದಿಲ್ಲ. ಪೂರ್ಣಿಮಾ ಮೇಡಮ್ ಕಾರ್ಯಕ್ರಮ ಪೂರ್ಣಿಮಾ ಮೇಡಮ್ ದಾಲ ಎಂಡ್ ಮಲ್ಪರಂಡಕ್ಕೆ ಪೂರ್ಣಿಮಾ ಸುರೇಶ್ ಮೇಡಮ್ ಈ ವಿಷಯದ ಬಗ್ಗೆ ನಾನು ತುಂಬಾ ಮಾಹಿತಿ ಕೊರಿಯರಿತ್ತಲ್ಲ ಕೊರೋಲಿ ಮೇಡಮ್. ಪೂರ್ಣಿಮಾ ಸುರೇಶ್ ಮ್ಯಾಮ್ ಕಾಮತ್ ಮಾಮ್ ಗಣೇಶ್ ಕಾಮತ್ ಮಾಮ್ ಆರು ಪತ್ರಕರ್ತೆಯರು ಎಂಕ್ ಒಂಜಿ ಐತ ನಡುಟ್ಟು ಎಂಕ್ ಒಂಜಿ ಕೇನರಿತ್ತನು ಸರ್. ಎಸ್ ಸರ್. ಇತ್ತೆ
ಬ್ರಾಹ್ಮಣ ಸಮುದಾಯ ಎಂದು ಪಣ್ಣಾಗ ನಾನ್ ವೆಜ್ ಕೇಣೋಜಿ ಸರ್ ದುಂಬಿತ್ತದು ಅವು ಇತ್ತೆಲ್ಲ ಉಂಡ ಎಂಚ ಗೌಡ ಸಾರಸ್ವತ ಬ್ರಾಹ್ಮಣರು ಕೇಣೋಜಿ ಸರ್. ಹಲೋ ಇತ್ತಕೆಂಡ ಹಲೋ ಪಂಡ್ಲೆ ಸರ್. ಇತ್ತೆ ನಾನ್ ವೆಜ್ ವ್ಯವಸ್ಥೆ ಬ್ರಾಹ್ಮಣ ಸಮುದಾಯದ ಇಜ್ಜಿ ಆಂಡ ಗೌಡ ಸರಸ್ವತ ಬ್ರಾಹ್ಮಣರು ಆಸ್ ಎ ಫುಡ್ ಫಿಶ್ ಈಟಿಂಗ್ ಎಲ್ಲ ಉಂಡು ಪಂಪನ ಒಂಜಿ ಅನ್ನು ತೆರಿಯೊಂದಿನ ಅವು ಇತ್ತೆಲ್ಲ ಉಂಡ ಬಿಡ್ತುಂಡ ಅವು ಎಂಚ ಪಂಡ ಸರ್ ಅಕ್ಲನ ವ್ಯವಸ್ಥೆ ಪಂಡ ಅವೇ ಪಂಡಿಲಾಗ ಬೇತೆ ಬೇತೆ ಬತ್ತಿನಂಚಿನ ಸಂದರ್ಭಡ್ ಇತ್ತೆ ಪೂರ ಎಂಕ್ಲನ ಮೇನ್ ಊರು ಪೂರ ಇಪ್ಪುನ ಸಮುದ್ರ ತೀರಡ್ ಅಪಾಗ ಅಕ್ಲನ ಆಹಾರ ಪದ್ಧತಿಯನ್ನು ಅಕ್ಲ ವಯಸ್ಸೊಂದಿತ್ತಿನ ಅವು ಅಲ್ಪಲ ಒಂಜಿ ಎಂಚಿನ ದಾಖಲೆ ಅಂದ ಇಜ್ಜಿ ಇತ್ತೆ ಮಸ್ತ್ ಜನ ಇತ್ತೆ ಬೇತೆ ಬೇತೆ ಸಮುದಾಯದ ವೆಜ್ಜೆ ಇಪ್ಪುನ ಅಕ್ಲನ ಒಂಜಿ ಎಂಚಿನ ಆಹಾರ ಸಂಪ್ರದಾಯ. ಆ ಆಹಾರ ಸಂಪ್ರದಾಯನ ಅಕ್ಲನ ವೈಯಕ್ತಿಕವಾದ ಒಂಜಿ ನಿಲುವು ఒక ದಾಖಲೆಡೆ ನಮ್ಮ ಇಂಚಿನ ಅವೇ ಅವು ಪಂಡ ವೇದ ಅವು ಪೂರ ಅಧ್ಯಯನ ಮಲ್ತಿನ ಅಂಚಿನ ಒಂಜಿ ಎಂಕ್ಲನ ಸಮುದಾಯ. ನಾನು ವಿಶೇಷವಾದ ಇಂಚಿನ ಪಂಡ ತುಳುನಾಡು ಬೊಕ್ಕ ಇಂಚಿನ ಗೌಡ ಸರಸ್ವತಿ ಬ್ರಾಹ್ಮಣ ಸಮುದಾಯ ವಿಚಾರ ಪಂಡ ಈ ವೈದಿಕ ಪರಂಪರೆ ಅಥವಾ ನಮ್ಮ ಎಂಚ ವೇದ ಕಾಲಡ ಎಂಕ್ಲನ ಒಂಜಿ ಅಸ್ತಿತ್ವ ಇತ್ತಂಡ ಬೊಕ್ಕ ಸಾರಸ್ವತ ಮುನಿ ಎಂಚ ಅವು ನನ್ನೊಂಜಿ ಕತೆ ಉಂಡು. ಸಾರಸ್ವತ ಮುನಿ ಬೋರ್ಡ್ ಪಂಡಿನ ಒಂಜಿ ತಪಸ್ಸಡ 14 ಜನ ಒಂಜಿ ಶಿಷ್ಯಂದರ ಕೊರಿಯರ್ ಅಂಚ ಅವು ಮಸ್ತ್ ಪುರಾಣದ ಬೇತೆ ಬೇತೆ ಇಂಚಿನ ಈ ಮಜ್ಜಲಗಳು ಅಂತ ಹೇಳಿದ್ರೆ ಅಂಚಿನ ವಿಚಾರಗಳು ಉಂಡು. ಅವು ಆಹಾರ ಪದ್ಧತಿ ಅಕ್ಲನ ಒಂಜಿ ವಿಚಾರ ಅಕ್ಲ ಎನ್ನ ಗಮನಗೋರಿಕೊಂಡತ್ತೇರಿಗೆ ಎಂಚ ಪಂಡ ಇತ್ತೆ ಬರ ಪೂರ ಬತ್ತದು ದಾಲ ಫುಡ್ ಇಜ್ಜಿ ವೆಜ್ ಇಜ್ಜಿ ಬಣ್ಣಗ ಬೊಕ್ಕ ಅಪಗ ಸಮುದ್ರದ ತಿಕ್ಕಿನ ಮೀನೇ ಒಂಜಿ ಆಹಾರ ಅಂಚೆ ನಮ್ಮ ಜೀವನ ಒರಿಪೋಡಾಂಡ ಅಟ್ಲೀಸ್ಟ್ ಐನು ತಿನ್ನದಾಂಡ್ಲ ಒರಿಪೋಲಿ ಬಂಡ್ಪನ ಅವು ಎಕ್ಸೆಪ್ಷನ್. ಅವು ಜೀವನ ನಮ್ಮ ಬರಗಾಲ ಬತ್ತದು ದಾಲ ಆಹಾರ ತಿಕ್ಕಂದಿನ ಬಗ ಯೂಸ್ ಮಲ್ಪೊಲಿ ಬಂಡ್ಪನ ಒಂಜಿ ಎಕ್ಸೆಪ್ಷನ್ ಉಂಡು ಬಂಡದು ಅಂದ ಇಪ್ಪು ಸರ್ ಅವೇ ಪಂಡಿನ ಆಹಾರ ಪದ್ಧತಿ ಆ ಕಾಲಘಟ್ಟದ ಎಂಚ ಬತ್ತಂಡ ಅವೇನೆ ಎಂಚಿನ ಅನುಕರಣೆ ಮಲ್ತ ಬತ್ತಿಪ್ಪು ಅವೇನ್ ಇಜ್ಜಿ ಪಂಡ್ಪೋಜಿ ಬೊಕ್ಕ ಬೇತೆಲ್ಲ ಮಸ್ತ್ ಇಂಚಿನ ಕಥೆಲ್ಲ ಉಂಡು ಅವು ಪೂರ ಅಕ್ಲನ್ ಒಂಜಿ ಪಂಡ ದಾಖಲೆ ಕರೆಕ್ಟ್ ಆದ ಒಂಜಿ ದಾಖಲೆ ಇಜ್ಜಿ ಪೂರ ಒಂಜಿ ಎಂಕ್ಲನ್ ಯಾನಿತ್ತೆ ಪಾತ್ರ ಇಂಚಿನ ಪಂಡ ಒಂಜಿ ಇತ್ತ ಪುಸ್ತಕದ ಎತ್ತಿನ ವಿಚಾರ ಅಥವಾ ಎನ್ನ ಹಿರಿಯಕ್ಲ ಪಂಡಿನ ವಿಚಾರ ಸೊ ಅಕ್ಲೇನೆ ಹಿರಿಯಕ್ಲ ಪಂಡಿನ ವಿಚಾರ ಅಂಚ ಒಂಜಿ ಬಾಯ್ಡದ ಬತ್ತಿನ ವಿಚಾರನ ಎಂಕ್ಲನ ಒಂಜಿ ದಾಖಲೆ ಮೇಡ ಪಂಡ್ಯರು ಪೂರ ಈ ವಿಚಾರನ ದಾಖಲೀಕರಣ ಮಲ್ತಂಡ ದುಂಬದ ಜನರೇಷನ್ಗಳ ಒಂಜಿ ಉಪಯೋಗ ಆಪುಂಡು ಅಂದ್ ಅದು ಎಂಕ್ಲೆಡ್ಲ ಒಂಜಿ ಪರಂಪರೆ ಇತ್ತೆ ಪ್ರೊಹಿಬಿಟೆಡ್ ಕೆಲವು ಫುಡ್ ಒಂದುಂಡು ಆಂಡ ಜೀವ ಬಾಪುನ ಟೈಮ್ ಉಂಡು ಜೀವ ಎಂಕಲ್ನ ಮೇನ್ ಅವಾಗ ಜೀವ ಒರಿಪಾರೆ ಸಲಾದ ಇಂಚಿನೊಲಿ ಪಂಡದ ಅಂಚ ಬರ ಪೂರ ಬತ್ತದು ವೆಜಿಟೇರಿಯನ್ ಇಜ್ಜಿನ ಅನ್ನಗ ದಾದಾಂಡ ತಿಕ್ಕು ಜಿನ್ನ ಅನ್ನಗ ಫಿಶ್ ಇತ್ತಿನೋಡಿ ಬಂದ್ಬಿಡ ಅದು ವ್ಯವಸ್ಥೆ ಇತ್ತಂದು ಬಂದ್ಬಿಡ ತಂಡು ಬಂದೆ ಅಂಚ ಶ್ರೀ ಬಿ ಎ ಮೊಹಮ್ಮದ್ ಹನೀಫ್ ಕೇರ್ನ ಪ್ರಶ್ನೆಲೆಗ್ ಪ್ರಶಂಸಾ ಮತ್ತು ಕಾಮತ್ ಸರ್ ಉತ್ತರಿಸಿರಂದು ನಂಬೋನ್ವೆ ಅಂಚನೆ ಗಣೇಶ್ ಸರ್ ಬೇರೆ ದಾದಾಣಲ ಕೇಂದ್ರ ಇತ್ತಂದ ಕೇನೋಲಿ ಗಣೇಶ್ ಮೊಹಮ್ಮದ್ ಹನೀಫ್ ಸರ್ ಕೇನೊಂದಿತ್ತರತೆ ಅದಕ್ಕೆ ಜಸ್ಟ್ ಒಂಜಿ ನೆನಪಂಡ ಐಕ್ ಪನೊಂದುಲ್ಲೆ ಬರಗಾಲ ಬನ್ನಾಗ ಉತ್ತರ ಭಾರತೋಡು ಸರಸ್ವತಿ ನದಿ ತೀರೋಡು ಬರಗಾಲ ಬನ್ನಾಗ ಮೀನು ನಿಕ್ಲು ತಿಂದು ಬದುಕೋಲಿ ಪನ್ಪಿನ ಒಂಜಿ ಆಪ್ಷನ್ ಕೊರ್ದಿತ್ತೇರ್ಗೆ ಆ ಟೈಮುಡು ಅವಲ ಎಂಚ ಪಂಡ ಮೀನ್ದ ನಡುತ್ತ ಪಾರ್ಟನ್ನು ಮಾತ್ರ ತಿಂದದು ಕೂಡ ಅವೇನು ರಡ್ಡ ಅಂಚಿದಂಚಿದನ್ನು ಜಾಯಿಂಟ್ ಮಲ್ತದ್ದು ಕೂಡ ನೀರಿಗೆ ಬಿಡುಪಿನಂಚಿನ ಒಂಜಿ ಆ ಕಾಲೋಡು ಒಂಜಿ ವಿದ್ಯೆನ ಅಕ್ಲೆಗ್ ಕಲ್ಪಾದಿತ್ಯರು ಪನ್ಪಿನ ಒಂಜಿ ಬರ್ಪುಂಡು ಉಲ್ಲೇಖ ಬರ್ಪುಂಡು ಐತ ಬಗ್ಗೆ ಎಂಕ್ಲೆಗ್ ನಿಕ್ಲು ಅಲ್ಲಿ ದಾಖಲೆ ಉಂಡು ಪಂದ್ ಕೆಂಡ ಗೊತ್ತಿಜ್ಜಿ ಪಂಡ ಹಿರಿಯಕ್ಲೆಡ್ದು ಈ ಒಂಜಿ ಉಂದೇಟು ಬರ್ಪಿನ ಜಾನಪದ ಉಂದೇಟು ಬರ್ಪುಂಡು ಅಂಚ ಎಂಕಲ್ನ ಪರಶುರಾಮ ಸರ್ ಪಂಡಿ ಲೆಕ್ಕನೆ ಇತ್ತೆ ಕರಾವಳಿಗೆ ಬಂದಾಗ ಮಾತ್ರ ದಾದ ಅಂಡು ಪಣ್ಣಾಗ ಅವು ಆಪತ್ ಕಾಲೋಡ ತಿಂತೀನಿ ಮೀನ್ ತಿಂತೀನಿ ದಯಪಣ್ಣ ಎಂಕ್ಲು ವೈದಿಕ ಧರ್ಮನ ಅನುಷ್ಠಾನ ಮಲ್ತೊಂದು ಬಂದಾಗ ಮಾಂಸಾಹಾರ ಓವೇ ಉಂದೇನು ತಿನ್ರೆಗೆ ಅವಕಾಶ ಇಜ್ಜಿ ಅವು ತಿನ್ರಲ್ಲ ಬಲ್ಲಿ ಆಂಡ ಕರಾವಳಿ ಇಂಚಿ ಬಂದಾಗ ಇನ್ನೆತ್ತ ಪ್ರಭಾವಡು ನಮ್ಮ ಮಾತ ಉಂದೇನ್ಲ
ಮಧು ಮಾಂಸನ ತಿನ್ಪುನಂಚಿನ ನಮ್ಮ ತೂಪ ಅವು ಇತ್ತೆ ಪರಶುರಾಮ ಸರ್ ಪಂಡ್ಲೆಕ್ಕ ಅವು ಅಕ್ಲಕ್ಲ ವೈಯಕ್ತಿಕ ಆದ್ಪೋತನು ಆಂಡ ಧರ್ಮ ಸಂಸ್ಕೃತಿದ ಬಗ್ಗೆ ಪಣ್ಣಾಗ ಎಂಕ್ಲು ವೈದಿಕ ಧರ್ಮ ಅನುಷ್ಠಾನ ಮಲ್ಪನಕ್ಲು ವೇದ ಅನುಷ್ಠಾನ ಮಲ್ಪನಕ್ಲು ಸರಸ್ವತಿ ತೀರಡ್ದು ಬತ್ತಿನಕ್ಲ ಹಿಡ್ದಾವರೆ ಎಂಕ್ಲಿಗೆ ಅಂಚಿನ ಒಂಜಿ ಅವಕಾಶ ಇಜ್ಜಿ ಐಟಲ ವಿಶೇಷವಾದ ಭಟ್ ಪನ್ಪಿನ ಸರ್ನೇಮ್ ಉಂಡು ಅಕ್ಲು ದೇವೇರ್ನ ಪೂಜೆ ಮಲ್ಪನ ಒಂಜಿ ಅಕ್ಲೆಗೆ ಒಂಜಿ ಅವಕಾಶ ಒಂಜಿ ಉಂಡು ನಮ್ಮ ಸಮುದಾಯ ಎಂಚ ಜೈನೇರ್ ನೈಟ್ ಇಂದ್ರನಕ್ಲು ಉಲ್ಲೇರೆ ಅಂಚನೆ ನಮ್ಮ ಗೌಡ ಸರಸ್ವತ ಸಮುದಾಯ ಭಟ್ ಪನ್ಪಿನ ಸರ್ನೇಮ್ ದಕ್ಲೆಗೆ ಪೂಜೆ ಮಲ್ಪನ ಒಂಜಿ ಅವಕಾಶ ಉಂಡು ಪೂಜೆದ ದೇವೇರ್ನ ಪೂಜೆ ಮಲ್ಪನಂಚಿನ ಒಂಜಿ ಜವಾಬ್ದಾರಿ ಉಂಡು ಅಕ್ಲೆಗಂತೂ ಅವು ನಿಷಿದ್ಧನೆ ಆಂಡಲ ಅಕ್ಲೆಗೆ ಒಡೆಮುಟ್ಟ ಪಂಡ ಎಂಕ್ಲನ ಸಂಸ್ಕೃತಿ ಎಂಚೊಂಡು ಪಂಡ ನೀರುಳ್ಳಿ ಬೆಳ್ಳುಳ್ಳಿ ಅವು ಸಮೇತ ತಿಂದ್ರ ಇಜ್ಜಿ ನಿಜವಾದ ಎಂಕ್ಲು ತಿಂದ್ರ ಬಲ್ಲಿ ಪಂದುಂಡು ಆಂಡ ಇನಿತ್ತ ಪರಿಸ್ಥಿತಿ ಕಾಲಘಟ್ಟಡು ಬದಲಾಯಿನ ಕಾಲಘಟ್ಟಡು ಮಾತೆಲ್ಲ ಮಾತ ವಿಷಯ ತಿನ್ಪುನ ಹಿಡ್ದಾವರೆ ಒಂಜಿ ವೇಳೆ ನಮ್ಮ ಅವನ ಪ್ರಶ್ನೆ ಮೇಲ್ತಾನೆ ಈ ಏರಕ್ಕೆ ಪನ್ಪಿನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ಕೊಂಡು ಅಂಚೆ ಅದು ನಮ್ಮ ಸರ್ ಗೊತ್ತುಂಡು ಅಂಚೆ ಅದು ಅಕ್ಲಕ್ಲೆಗೆ ಎಂಚಿನ ಉಂಡು ಸ್ವಾತಂತ್ರ್ಯ ಅಂಚೆ ಅದು ಸಂಸ್ಕೃತಿ ಬೇತೆ ಸ್ವಾತಂತ್ರ್ಯ ಬೇತೆ ಆತನ ಅಂಚೆ ಅದು ಅವೇನು ನಮ್ಮ ಪಾತ್ರ ಆಪುಜಿ ಅಂಡ ಸಂಸ್ಕೃತಿದ ಬಗ್ಗೆ ತೂನಾಗ ಬಕ್ಕ ಒಂಜಿ ಕರೆಕ್ಷನ್ಸ್ ದಾದ ಪಂಡ ಸರಸ್ವತಿ ನದಿ ತೀರೊಡ್ದು ಬತ್ತನೆ ಹಿಡ್ದವರೆ ನಮ್ಮ ಮಾತೆರ್ಲ ಸರಸ್ವತಿಯರು ಐಟ್ ಗೌಡ ಇನಿತ ಟಾಪಿಕ್ ಗೌಡ ಸರಸ್ವತಿಯರು ಅಲ್ಪ ಮೇಡಮ್ ಪಂಡೇರು ಪಂಜೆ ಮಂಗೇಶ್ ರಾವ್ ಪಂದ್ ಪಂಜೆ ಮಂಗೇಶ್ ರಾವ್ ಆರು ಗೌಡ ಸರಸ್ವತಿ ಬ್ರಾಹ್ಮಣ 10 ಪನ್ಪಿನೇನೆ ಅನ್ಕೆಂದೆ ಬಿಡಾರಂ ಕೃಷ್ಣಪ್ಪ ಆರ್ಲ ಗೌಡ ಸರಸ್ವತಿಯರು 10 ಪನ್ಪಿನೇನೆ ಅನ್ಕೆಂದೆ ಬೇತೆ ಬೇತೆ ಸರಸ್ವತಿಯರು ಉಲ್ಲೇರು ಅಂಚೆ ಸೇರ್ದವ 500 ಚಿಲ್ಲರೆ ಬರ್ಪುನಂಚಿ ನಾವು ವಾಟ್ಸಪ್ ವರ ಬತ್ತಿತ್ತಲು ಒಂಜಿ ರಾಶಿ ಈತ ಪುದರುಂಡು ಅಂಚೆ ತೋರಪುಂಡ ಸುನೀಲ್ ಗಾವಸ್ಕರ್ ಸಮೇತ ಸರಸ್ವತ ತೆಂಡೂಲ್ಕರ್ ಸರಸ್ವತ ಇಂಚ ಮಸ್ತ್ ಜನ ಉಲ್ಲೇರು ಸರಸ್ವತ ಪನ್ಪಿನ ಒಂಜಿ ಸಮುದಾಯ ಮಲ್ಲ ಏರು ಮಾತ ಸರಸ್ವತಿ ತೀರಡ್ದು ಬೈದರು ಅಕ್ಲು ಪೂರ ಸರಸ್ವತ ಎಂಕ್ಲು ಗೌಡ ದೇಶಡ್ದು ಬತ್ತಿನ ಹಿಡ್ದವರೆ ಬಕ್ಕ ಬೆಲ್ಲದ ವ್ಯಾಪಾರ ಗುಡ ಬೆಲ್ಲದ ಎಂಚಿನ ವ್ಯಾಪಾರ ಮಲ್ತೊಂದಿತ್ತ ಪಣತೆ ವ್ಯಾರ ಮಲ್ದಿನಕ್ಲು ಇತ್ತ ಸರ್ ಆರಂಭ ಮಲ್ಪನಾಗ ಒಂಜಿ ಪೊರ್ಲುದ ಪಾತ್ರ ಪಂಡರು 7 ಪವಂದಿನ ಒಂದಿಜ್ಜಿ ಪಂಡದ ಅಂಚ ಐಕ್ ಎಂಕಲ್ನ ಕುಂದಾಪುರದಕ್ಲು ಎಂಕ್ಲನ ಕೊಂಕಣೇರನ ಒಂಜಿ ತಮಾಷೆ ಮಲ್ಪನ ಬಾರಿ ಶೋಕದ ಒಂಜಿ ಪಾತ್ರ ಉಂಡು ದಾದ ಪಂಡ ಕೊಂಕಣೇರನ್ ಕೊಣದು ಗೊಬ್ಬರದ ಗುಂಡಿಡು ಪಾಡಿಯರ್ಗೆ ತಮಾಷೆಗೆ ಒಂತೆ ಪೊರತು ಬಿಡು ತೂನಾಗ ಅಲ್ಪ ತೂನಾಗ ಅಕ್ಲು ಉಮಿಲ್ದ ಬೇರ ಮಲ್ತೊಂದುಲ್ಲೇರ್ಗೆ ಅಂಚ ಒಂಜಿ ವ್ಯಾಪಾರಿ ಸಂಸ್ಕೃತಿ ಸಮನ್ವಯ ಸಂಸ್ಕೃತಿ ಯಾನು ಈತೆ ಪನ್ಪುನು ಉಡುಪಿ ದಕ್ಷಿಣ ಕನ್ನಡ ಇನಿ ರಾಜ್ಯ ಎಂಕಲ್ನ ದೇಶೋಡು ಮಲ್ಲ ಪುದರ್ಪೋತಿನ ಈ ರಡ್ಡ್ ಜಿಲ್ಲೆಗ್ಲ ರಡ್ಡ್ ಕಣ್ಣ ಲೆಕ್ಕ ಏರ್ ಪಂಡ ಅವು ನಮ್ಮ ಅಭಿಮಾನೋಡು ಪನ್ಪಿನ ಉತ್ಪ್ರೇಕ್ಷೆ ಆದ್ಲ ಇಪ್ಪು ಒಂಜಿ ನಮ್ಮ TMF ಒಂಜಿ ಅಮ್ಮೆಂಬಳ ಸುಬ್ಬರಾವ್ ಪೈ ಅಮ್ಮೆಂಗಳ ಅಮ್ಮೆಂಬಳ ತಪಣ ಯಾನ್ಲ ಆ ಸಂಸ್ಥೆಡು ಬೆನೊಂದುಲ್ಲ 1890 ಗಾಂಧೀಜಿ ಮೂಜಿ ಸರ್ತಿ ಕುಡ್ಲಗ್ ಬನ್ನಾಗ ಬತ್ತಿನಂಚಿನ ಒಂಜಿ ಸಂಸ್ಥೆ ಅವು ಐಟ್ MN ಕಾಮತ್ ಪಂಡರ್ ಆ MN ಕಾಮತ್ಲ ಅಲ್ಪನೇ ಮಾಸ್ಟರ್ ಆದಿತ್ತಿನಾರು ಮಸ್ತ್ ಜನ ಉಲ್ಲೇರು ಅಂಚ ಅಮ್ಮೆಂಬಳ ಸುಬ್ರಾವ್ ಪೈ ವಕೀಲರ್ ಆದ್ಲ ಒಂಜಿ ಬೆಂತಿನಾರು ಸಮಾಜಗೂ ಮಠ ಪರಂಪರೆ ಪಂಡೇರು ಇರು ಎಕಡೆ ಮಠ ಪರಂಪರೆದ ಬಗ್ಗೆ ಕೇಂದ್ರ ಭುವನೇಂದ್ರ ಸ್ವಾಮಿಲೆಗ್ ಮಸ್ತ್ ಒಂಜಿ ಸಮಾಜೋಡು ಒಂಜಿ ಪರಿವರ್ತನೆ ಬರ್ಪಿನ ಒಂಜಿ ಕಾಲ ಬರ್ಪುಂಡು ಒಂಜಿ ಜಾತಿ ಯುದ್ಧ ಉಲಯ ನಿಷೇಧ ಮಲ್ಪಿನ ಚಿತ್ತನ ಒಂದು ಬನ್ನಾಗ ಸ್ವಾಮಿಲು ನಮ್ಮ ಸಮಾಜದ ಕಾಶಿಮಠದ ಸ್ವಾಮಿಲು ಸಮಾಜದ ಪರವಾದ ಉಂತುವೇರು ಜೋಕ್ಲು ಮಲ್ದಿನ ಸರಿ ಪನ್ಪೇರು ಅಂಡ ಸಮಾಜ ಅವನು ಒಪ್ಪುಜಿ ಅವು ಎಂಕ್ಲಾಕ್ಲಿಗೆ ನಿಷೇಧ ಮಲ್ಪೋಡು ಜಾತಿ ಹಿಡಿದು ಬಹಿಷ್ಕಾರ ಪಾಡೋಡು ಪನ್ಪೇರು ಅದಾಗ ಸ್ವಾಮಿಲ್ನ ಪರವಾದ ವಾದ ಮಲ್ತಿನಾರ ಅಮ್ಮೆಂಬಳ ಸುಬ್ಬರಾವ್ ಪೈ ಅಂಚಿನ ಪುರ ಮಸ್ತ್ ವಿಷಯಲುಲ್ಲ ಅವು ಈ ಒಂಜಿ ಸಮಯದ ಮಿತಿಟ್ಟು ಪಾತ್ರ ಭಂಗ ಉಂಡು ದಯಪಂಡ ಒಂಜೊಂಜಿ ಗೆತ್ತಂಡಲ್ಲ 6 ಪಂಡ್ಲೆಕ್ಕನೆ ಮಲ್ಲಿಗೆದ ಪೂತ ಲೆಕ್ಕ ಮಸ್ತ್ ಐಟ್ ಪರಿಮಳ ಬರ್ಪಂಚಿನ ವಿಷಯಲುಲ್ಲ ಆಂಡ ಇಂಚಿನ ಒಂಜಿ ಎಡ್ಡೆ ಟಾಪಿಕ್ ನಿ ಎಂಗ್ಲೆ ಕೇಂದ್ರ ತಿಕ್ಕೊಂಡು ಅಂಚೆ ಅದೇ ಆನ್ಲ ಲೈನ್ ಹಿಡಿತ್ತೆ ಮಸ್ತ್ ಖುಷಿ ಆಂಡ್ ಪರಶುರಾಮ್ ಸರ್ ಹಿಡ್ದೆ ಮಸ್ತ್ ನೋಟ್ಸ್ ಮಲ್ತೊಂಡೆ ಅಂಚೆ ಈ ಒಂಜಿ ಅವಕಾಶ ಕೊರ್ತಿನ ಮಾತರಿಗ್ಲ ಮುಖ್ಯವಾದ ಈ ಸಂಘಟಕರಿಗೆ ಧರ್ಮಸ್ಥಳದ ನಮ್ಮನ ಅಧ್ಯಯನ ಪೀಠ ಆದಿಪ್ಪು ನಮ್ಮನ ಯೂನಿವರ್ಸಿಟಿದ ಅಧ್ಯಯನ ಪೀಠ ಆದಿಪ್ಪು ಬೊಕ್ಕ ಕೆಲವೊಂದಿಪ್ಪಿನ ಮಾತ ನಮ್ಮ ಮೇರೆ ಎಂಕ ಮಸ್ತ್ ಖುಷಿ ಆಂಡ ನಮ್ಮ ಹನೀಫ್ ಸರ್ ಮಸ್ತ್ ವಿಷಯ ತಿರಿಯೊಂದೇರು ಮಸ್ತ್ ಎಡ್ಡೆ ಸಂದೇಶ ಪಂಡೇರು ಲಾಸ್ಟ್ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ದುಂಬದ ಜನಗಳಿಗೆ ಎಡ್ಡೆ ಮಾಹಿತಿ ಕೊರಡು ಪಂಡೇರು ನಿಜವಾದ ಅವು ಒಂಜಿ ಮಾತ ಸಮುದಾಯದಕ್ಕೆಲ್ಲ ಒಂಜಿ ತೆರೆಯೋನ್ನ ವಿಷಯ ಧರ್ಮವಾದ ಇಪ್ಪೋಡು ಸಂಸ್ಕೃತಿ ಮಾತೆರೆಲ್ಲ ಸಮನ್ವಯ ಎಡ್ಡೆ ತಂಪೋಡು ಅಂಚಿನ ಕೆಲಸನು ಸರಸ್ವತಿಯರ್ ಮಲ್ದೇರು ಬಹುಶಃ ನಮ್ಮ ಹಿರಿಯಕ್ಲಿಗೆ ಆಶ್ರಯ ಕೊರ್ದು ಈ ಭಾಗಡು ಬುಳವರ ಅವಕಾಶ ಕೊರ್ತಿನ ಇಟ್ಟು ಬ್ಯಾರಿ ಸಮುದಾಯದಕ್ಕೆಲ್ಲ ಉಲ್ಲೇರು ಅಂಚಾದಿ ಪುನಗ ಅಕ್ಲೆ ಮಾತರಿಗ್ಲ ನಮ್ಮ ಸಮುದಾಯ ಋಣಿಯಾದುಂಡು ಪನ್ಪಿನ ಒಂಜಿ ಪಾತ್ರ ಪಂಡದ ಸಮಾಜದ ಪರವಾದ ಒಂಜಿ ಥ್ಯಾಂಕ್ಸ್ ಕೊರ್ಪಿನ ಅವಕಾಶ ಹಿಂಗೆ ತಿಕ್ಬಿನ್ ಬಂದು ಏನದು ಅವಕಾಶ ಬಂದಿಸ್ತವೆ. ನಮಸ್ಕಾರ. ಸೊಲ್ಮೇಲು ಶ್ರೀ ಗಣೇಶ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಈ ಸಂಸ್ಥೆನ ಸೇರಿಗೇಡು
ನಡರ್ತಿದಂಚಿನ ಗೇನ ಪೊಲಬುದ ಪರಪು ಎಗ್ಗೆ 111 ತುಳುನಾಡು ಬೊಕ್ಕ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯದ ಈ ಒಂಜಿ ವಿಷಯದ ಬಗ್ಗೆದ ಮುಕ್ತಾಯದ ಹಂತ ಹುರುಕಾದ ಈ ಲೆಸಡ್ ನಮಕ್ ಗೇನದ ಪೊಲಬು ಪೂರ್ತಿನಂಚಿನ ಡಾಕ್ಟರ್ ಪರಶುರಾಮ ಕಾಮತ್ ಸಹಾಯಕ ಪ್ರಾಧ್ಯಾಪಕರು ಮಾಧ್ಯಮ ಅಧ್ಯಯನ ವಿಭಾಗ ಕ್ರೈಸ್ಟ್ ಕಾಲೇಜ್ ಬೆಂಗಳೂರು ಮೇರೆಗೆ ಉಡಲು ದಿಂಜಿನ ಸೊಲ್ಮೆಲು ಸರ್ ಅಂಚನೆ ಈ ಒಂಜಿ ಲೇಸದ ಗುರುಕಾರ್ಮೇನ ವಯಸ್ಸಿನಂಚಿನ ಶ್ರೀ BA ಮೊಹಮ್ಮದ್ ಹನೀಫ್ ಮೇರೆಗಲ ನೋಟರಿ ಬೊಕ್ಕ ಮಾಜಿ ಅಧ್ಯಕ್ಷರು ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ ಮೇರೆಗಲ ಉಡಲ್ ದಿಂಜಿನ ಸೊಲ್ಮೆಲನು ಕೋರುಂದು ಅಂಚನೆ ಈ ಕಜ್ಜಡ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಇತ್ತದ ರೆಡ್ ಪಾತೆರನ ಶ್ರೀಮತಿ ಪೂರ್ಣಿಮಾ ಸುರೇಶ್ ಮೆರೆಗಲ ಉಡಲ ದುಂಜಿನ ಸೆಲ್ಮೆಲು ಮ್ಯಾಮ್ ಅಂಚನೆ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀ ಚಂದ್ರಶೇಖರ ಕುಳವರ್ಮ ಉಪಯುಕ್ತ ನ್ಯೂಸ್ ಸಂಪಾದಕರು ಮಂಗಳೂರು ಮೆರೆಗಲ ಉಡಲ ದಿಂಜಿನ ಸೊಲ್ಮೆಲನು ಸಂದವಂದುಲ್ಲ ಅಂಚನೆ ನಮ್ಮ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಂ ಆರ್ ಈ ಲೇಸದ ಕಜ್ಜೆಡ್ ಪಾಲ್ಪಡೆಯಲಿದ್ದೇರು ಅರೆಗಲ ಉಡಲ್ ದಿಂಜಿನ ಸೊಲ್ಮೆಲನು ಸಂದವಂದುಲ್ಲೆ ಅವೇ ರೀತಿ ಡಾಕ್ಟರ್ ಮಾಧವ್ MK ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಗಲ ಉಡಲ್ ದಿಂಜಿನ ಸೊಲ್ಮೆಲೆನು ಸಂದವಂದುಲ್ಲೆ ಅಂಚನೆ ಈ ಲೇಸಡ್ ಪಾಲು ಪಡಂದಿನ ಮಾತ ಉಪನ್ಯಾಸರೆಗಲ ಅಂಚನೆ ಸಂಯೋಜಕರಾಯಿನ ವೇದಸ್ಮಿತಾ ರಾಹುಲ್ ಮೆರೆಗಲ ಎನ್ನ ವಿದ್ಯಾರ್ಥಿ ಮಿತ್ರೆರೆಗಲ ತುಳು ಅಭಿಮಾನಿಗಲ ಗಣೇಶರ್ ಮೆರೆಗಲ ಮಾತೆರೆಗಲ ಉಡಲ್ ದಿಂಜಿನ ಸೊಲ್ಮೆಲೆನು ಸಂದವಂದುಲ್ಲೆ ಸೊಲ್ಮೆಲು ಸರ್.